ಬಂದುಲೆ ಕೋಡೆ ನರ್ತನ ಪ್ರಧಾನವಾಯಿನ ನಲಿಕೆದ ಪ್ರಧಾನವಾಯಿನಂಚಿನ ಕೋಲ ನಡತುಂಡು. ಇನಿ ಆವಾರ ಪ್ರಧಾನವಾಯಿನಂಚಿನ ಅಗೇಲು ಅಗೇಲು ಪನ್ಪುನೈಕ್ ಬಲಸು ನಂಚಿನ ಭಾರಣೆ ಆವಾರ ಇಂದುವೇ ಪ್ರಧಾನ ಸಮರ್ಪಣ ಭಾವವು ನರಮಾನ್ಯನ ಉಳೈಡು ಯಾಪ ಯಾನು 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 ಪನ್ಪುನಂಚಿನ ಅಹಮ್ಮಿಕೆ ಬರ್ಪುಂಡೋ ಐನು ನಿರಸನ ಮಲ್ತದು ಯಾನತ್ತು ಮಾತಲ ಈ ಪನ್ಪುನಂಚಿನ ಸಮರ್ಪಣ ಭಾವನ ಜಾಗೃತ ಮಲ್ಪರೆ ಗಾತ್ರನೇ ನಮ್ಮ ಪೆರಿಯ ಆಕಳು ಕಟ್ಟದು ಗೊರ್ತಿನವು ಆರಾಧನಾ ವಿಧಾನಗಳು ಅಂಚಾದು ಎನ್ನ ತನನು ಕಳೆದು ನಮಾ ಪನ್ಪುನಂಚಿನ ಒರ್ಮೈಪುದ ಗುಣ ಉಂಡತೆ ಐನು ಆರಾಧನೆ ಉಲೈದ ಗುಟ್ಟು ತಿರ್ಲಿಂದ ನಮ್ಮ ತೆರಿಯೋಡಾಪುಂಡು ಅಂಚಾದು ಕೊರಗ ತನಿಯನೋ ಗುಳಿಗನೋ ಇಂಚ ಸಾಮಾನ್ಯ ದೈವಲ್ನ ಪುದರಡು ದೇವತೆಲ್ನ ಪುದರಡು ದೈವಲೇನು ದೀವೊಂದು ಒಂಜಿ ಸಂಕಲ್ಪ ಅಂದು ದೀವೊಂದು ಒಂಜಿ ಪ್ರೇರಣೆ ಎಂದು ದೀವೊಂದು ಒಂಜಿ ಪ್ರಚೋದನೆ ಎಂದು ದೀವೊಂದು ಆ ನಿಲೆಟ್ಟು ನಮ್ಮ ಜನ ಮಾತ ಒಟ್ಟು ಸೇರು ನಂಚಿನ ಬೇಲೆ ಮಲ್ತಿನವು ಇಂದೆಟ್ಟು ಐಕತುಲೆ ಹಿರಿಯಕ್ಕಲು ಪಂತಿನವು ಮಹೋತ್ಸವಂ ಪ್ರಕೂವಿದ್ ರಾಜ್ಯ ರಾಷ್ಟ್ರಾಭಿವೃದ್ಧತೆ ಎಂದು ಈ ಉತ್ಸವದ ಉದ್ದೇಶನೇ ರಾಜ್ಯಲ ರಾಷ್ಟ್ರದಲ ಅಭಿವೃದ್ಧಿ ಆಪುನವು ಒಂದು ಅಂಚಾದು ಜನಕಲ್ನ ಅಭಿವೃದ್ಧಿಯ ಪನ್ಪುನವು ಇಂದತ್ತ ಮೂಲ ಆಶಯ. ಇನಿ ಈ ಸಾಯಿನಗರ ಈ ಭಾಗೋಡು ಒಂಜಿ ವೇಳೆ ಕೋಲ ಇಂಚಿನ ಅಗೇಲಿಜ್ಜ ಅಂದಿತ್ತಿನ ವಾನೆ ಪೊಟುಲೆ ಇನಿ ಒಂಜಾರ ಸಾಧ್ಯ ಜಾಣ ತೊಲೆ ಹಿರಿಯಕ್ಕಲು ಜನ ಒಂಜಾವಡು ಅಗೇಲು ಪನ್ಪುನ ಸೇಬೆದ ಒಂಜಿ ನೆಪ ಒಂಜಿ ನೆವನ ಒಂಜಿ ಕಾರಣ ಆ ನೆಲೆಟ್ಟು ನಮ್ಮ ಮಾತುದು ಬೇತೆ ಬೇತೆ ಇಲ್ಲದಕ್ಕಲು ಬೇತೆ ಬೇತೆ ಮನಸ್ಥಿತಿ ದಕ್ಕಲು ಒಂಜಿ ಕಟ್ಟಿಟ್ಟು ಸೇರ್ದ ಒಂಜಿ ನಿರೆಲುದಡೆ ಬೈದ ದೈವಾ ಪನ್ಪುನ ಸಂಕಲ್ಪದ ನಿಮಿತ್ತ ನಮ್ಮ ಒಂಜಾತ ಇಂದು ಇಡೀ ಉತ್ಸವದ ಸಾರ್ಥಕ್ಯ ಗುಣ ಅಂದು ಯಾನ್ ಎಣ್ಣುವೆ ಐಕಾದು ನಿಖಲು ಬತ್ತಿನವು ಒಂಜಿ ಸಂತೋಷದ ಕ್ಷಣನು ಮೂಲು ಉಂಡು ಮಲ್ತು ಪನ್ಪುನವು ಸಂದೇಹ ಹೆಜ್ಜಾಂದಿರು. ಆರಾಧನೆ ನರಮಾನ್ಯನ ಬದುಕದ ಬಾರಿ ಕ್ರಿಯಾಶೀಲವಾಯಿನ ಭಾಗ. ಅವು ಬದುಕಿಗೆ ಉಪ್ಪುನ ಏಕತಾನತೆಯನ್ನು ಕಳೆದು ಒಂತೆ ವೈವಿಧ್ಯತೆಯಲ್ಲ ಒಂತೆ ಅನನ್ಯತೆಯಲ್ಲ ಕೊನಪುನೇಟು ರಡ್ಡು ಪಾತೆರು ಹೆಚ್ಚಿ ತುಳುವ ನಾಡು ಬೇತೆ ಬೇತೆ ಮುನ್ನದ ಆರಾಧನಾ ಪರಿಕ್ರಮನು ನಮ್ಮ ತೂಪ ದೇವತಾರಾಧನೆ ಅದು ಪಡು ದೈವಾರಾಧನೆ ಅದು ಪಡು ನಾಗಾರಾಧನೆ ಅದು ಪಡು ಪಿತೃ ಆರಾಧನೆ ಅದು ಪಡು ಐಟು ಬೇರೆ ದೈವಾರಾಧನೆ ನಮ್ಮದೇ ತೋಂಡ ಐಟು ಬೇತೆ ಬೇತೆ ಸ್ವರೂಪಲು ಇಲ್ಲ. ಅವು ಮೃಗಮೂಲ ವಾಯಿನಂಚಿನ ದೈವಲುಲ್ಲ, ವ್ಯಕ್ತಿ ಮೂಲ ವಾಯಿನಂಚಿನ ದೈವಲುಲ್ಲ, ಶಕ್ತಿ ಮೂಲ ವಾಯಿನಂಚಿನ ದೈವಲುಲ್ಲ. ಇಂದಟ್ಟು ಪಿರ ಪಿರ ಒಕ್ಕುಂಡ ಪಿರ ಪಿರ ತಿಕ್ಕುನ ಬಂಗಾರು ಲಕ ಬರ್ಮುಂಡನ ಪಿರ ಪಿರ ಕೈ ಸೇರುನ ಸೊತ್ತು ಲಕ ಅಧ್ಯಯನ ಮಲ್ತನ ಒಕ್ಕುಂಡ ಕೆದಕ್ಕುಂಡ ನನ್ನ ಲಚ್ಚೋದಿಗ ರೀತಿ ತೋಜುನವು ಅವು ಕೊರಗತನಿಯನ ಆರಾಧನೆ. ಬಹುಶಃ ಇಡೀ ಆರಾಧನಾ ಕಲೊಟ್ಟು ದಿಂಜ ದೇಸಿ ಸ್ವರೂಪದ ದಿಂಜ ಒಂಜಿ ಲೋಕಲೈಸ್ ಆಯ್ನ ದೇಸಿ ಸ್ಥಳೀಯವಾಯಿನಂಚಿನ ಸ್ಥಾನಿಕವಾಯಿನಂಚಿನ ಆರಾಧನದ ಸ್ವರೂಪೋಪುನೆ ಅವು ಕೊರಗತನಿಯನ ಆರಾಧನೆ ಮಾತ್ರ. ಒಂಜಿ ಕಾಲೋಡು ನರಮಾನ್ಯನ ಕುಲೊಟ್ಟು ಜಾತಿ ಶ್ರೇಣೀಕರಣದ ನೆಪೊಟ್ಟು ತಿರ್ತು ತೊರ್ಪಾಟಗು ತಿಕ್ಕಿನಂಚಿನ ವರ್ಗದ ಒರಿ ವ್ಯಕ್ತಿ ಇನಿ ತರೆದೆರ್ತು ಉಂತಿನಂಚಿನ ಸಮುದಾಯಲ ತರೆಬಾಗುನ ಲಕ ಮಲ್ತಿನಂಚಿನ ಕತೆ ಉಂಡತೆ ಅವು ತಗ್ಗಿನವು ಗೆಲ್ತಿನ ಗೇಲ್ಕಾಯ್ದ ಕತೆವು ಅಂಚಾದು ಆನಿ ಕಾಲೋಡು ಬಿಲೆ ಕಳೆನೆ ಇನಿ ಕಾಲೋಡು ಆರಾಧನೆಡು ನಿಲೆ ಪಡೆ ಇದು ಭಾರಿ ಮುಖ್ಯದ ವಾಕ್ಯ. ಆನಿ ಕಾಲೋಡು ಬಿಲೆ ಕಳೆನೆ ಇನಿ ಆರಾಧನೆಡು ನಿಲೆ ಪಡೆ ಈ ಮಣ್ಣಿಡಿಲ್ಲ ಅಂಚಾದು ಒಂಜಿ ಅರ್ಥೋಡು ಕಾಲೋಡು ದೆಂಗಿನ ನನ್ನ ಅಸ್ತಿತ್ವ ಅಸ್ಮಿತೆ ಇಜ್ಜಿ ಪನ್ಪುನಕ್ಲೆಗ್ ಹೊಸ ಗೆಲ್ಮೆನ ಕೊರಿಯರ ಗಾತ್ರ ಒಂಜಿ ಪ್ರಚೋದನಾ ಶಕ್ತಿ ಅದು ಎಂಗ್ಲೆಗ್ ಕೊರಗಜ್ಜೆ ಮುಖ್ಯ. ಕೊರಗಜ್ಜ ಎಂಗ್ಲೆಗ್ ಗೊತ್ತುಂಡು ಆ ಒಂಜಿ ಒಂಜಿ ಬಾರಿ ಬಾರಿ ದೇಸಿ ಸ್ವರೂಪದ ಕತೆ ಉಪ್ಪುನು ಬಾರಿ ಸರಳವಾಯಿನ ಕತೆ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಅಂದು ಪುರ ನಮ್ಮ ಪದ್ಯಕೆಂದ ಭಜನೆಡು ಪುರ ಪಂಪ ಈ ನಮ್ಮ ಪುರ ಭಜನೆಡು ಉಪ್ಪುನಕಲ ಅಂಚ ಅದು ಈ ಪದ್ಯ ಬಾರಿ ಪುಗರ್ತಡು ಕೇನೆರ್ಲ ಬಾರಿ ಪೊರ್ಲಾಪುಣ ದಿಂಜ ಜನತ ರಿಂಗ್ ಟೋನ್ ಪುರ ಅದುಂಡು ದಾದ ಪಂಡಲ ಎಂಕಿಂದ ತಬಗುವಂತ ಭಿನ್ನಾಭಿಪ್ರಾಯ ಉಂಡು. ಒಂಜಿ ಕಾಲೋಡು ವೈದಿಕ ಪುರಾಣಲು ಬ್ರಿಟಿಷ್ ಆಡಳಿತದ ಸಂದರ್ಭಡು ಎಂಗ್ಲೆಗ್ ಶಾಸ್ತ್ರ ಲಿಖಿತವಾಯಿನ ಆಧಾರ ಉಂಡು ಒಂದು ಸಾಬೀತು ಮಲ್ಪುನ ಪೊರ್ತುಡು ನಮ್ಮ ಜನಪದ ಕಾವ್ಯಲೆಗ್ ಸಂದಿಗ್ ಉರಲಗ್ ಕವಿತಗ್ ಪಾಡ್ದಾನಲೆಗ್
ಆಧಾರ ಇಜ್ಜಾಂದೆ ಪೋಂಡು ಅಪಗ ನಮ ನಂಬುನ ಪಂಜುರ್ಲಿ ನಮ ನಂಬುನ ಜುಮಾದಿ ನಮ ನಂಬುನ ಗುಳಿಗೆ ಇಂದು ಬೇತೆತ್ ಆ ವೈದಿಕರ ಪಂಡಿನ ಶಾಸ್ತ್ರಬದ್ಧವಾಯಿನ ದೇವತೆಲ್ಲ ಕೂಡೊಂಜಿ ದೇಸಿ ಸ್ವರೂಪ ಅಂತ ಪನ್ನೋಡಾಯಿನ ಅನಿವಾರ್ಯತೆಗೆ ಬೂರ್ನು ನಮ್ಮ ಜನಪದಿಯರು ಅಪಗ ಮಾತ ಜನಪದ ದೈವಲ್ಲ ಒಂಜೊಂಜಿ ದೇವರ್ನ ಮೂಲದ ಕಥೆನ ಪಡೆಯೋ ಒಂದು ಬತ್ತನು ನಿಖಿಲ್ ಮೂಲ ಸಂದಿನು ಪೂರ ತೂಂಡ ಕೊರಗ ತನಿಯನಾದು ಪಡು ಗುಳಿಗನಾದು ಪಡು ಮೂಲ ಸಂದಿನು ತೂಂಡ ಆನಿ ಕಾಲೊಡು ಇಸೊರ ದೇವೇರು ಬಡಕಾಯ್ದ ರಾಜ್ಯ ಸಂಪುಲ್ಲ ಸೀಮೆ ಬೊಳ್ಳಿಗಿರಿ ತಾರಂತಡೆ ಅವಳು ಪಟ್ಟೊಡು ಓಲೆಗಾತಿನಂಚಿನ ಮಳೆ ಮಗಳೇನ ಮದಿಮಾಯೆ ಮೂಜಿ ಕಣ್ಣ ದೇವೇರು ಮೂಜಿ ಮೊನೆತ್ತ ಸೂಲಪತ್ತೊಂದು ಅರ್ತಿಡು ಓಲೆಗಾತಿನಂಚಿನ ನೀರಜೇವುನು ಪಡೆಯಿನಂಚಿನ ಈಶ್ವರ ದೇವೇರು ಕೈಲಾಸದ ದೇವೇರು ಕಬೇತಿ ಬತ್ತೇನು ಬೋಂಟೆ ದೇವರು ನಂಚಿನ ದೇವೇರು ಇಂಚಿನ ಪುರ ವರ್ಣ ನೆಲಬರ್ಪುನು ಈಶ್ವರ ದೇವರ ತಂದೆ ಬೇತೆ ವಾದೈವದ ಪರಿಕಲ್ಪನೆ ನಮ್ಮ ಇಜ್ಜಾಂಡು ಈಶ್ವರ ದೇವರ ತೀರ ನಮ್ಮ ಒಟ್ಟಿಗೆನೆ ಉಪ್ಪುನವರಿ ಜವನೆಲ್ಲ ಕೈತ್ತಿನವು ಐಡ್ದು ಬೊಕ್ಕ ಯಾಪ ಪುರಾಣ ಸದೃಶವಾಯಿನ ಈಶ್ವರ ಸ್ವರೂಪಲು ಪುರ ಬರ್ಪುಂಡು ಅಪಾಗ ನಮ್ಮ ಜನಕ್ಲೆಡ ಈ ಈ ಈಶ್ವರನ ಬಗ್ಗೆ ಉಪ್ಪುನಂಚಿನ ಕಲ್ಪನೆನೇ ಬೇತಾಂಡು ಮಾತ ದೈವೊಲ್ಲ ಬತ್ತಿನವು ಈಶ್ವರನ ವಿಷ್ಣು ಮೂಲವಾಯಿನವು ದೇವಿ ಮೂಲವಾಯಿನವು ಪಣ್ಣು ಪೂರ ದೇವಿ ಮೂಲವಾಯಿನ ಶಕ್ತಿ ಅಂಡು ಆಣು ಪೂರ ಈಶ್ವರ ದೇವರನ ಶಕ್ತಿ ಅಂಡು ಇನ್ನು ಓಟೆ ಮುಟ್ಟ ಪಂಡ ಕೊರಗಜ್ಜನ ನನೊಂಜಿ ಸ್ವರೂಪವಾದ ಶಿವಲಿಂಗ ರೂಪಡು ಪೂರ ಈಶ್ವರನ ಆರಾಧನೆ ಮಲಪುನಂಚಿನ ಪರಿಕ್ರಮ ಪುರ ಬತ್ತನ ಅಂಡ ಮೂಲ ಸಂದಿಡು ವಾ ದೈವದ ಅವತಾರ ಅದು ಕೊರಗತನಿಯ ಬತ್ತಿನ ಎತ್ತು ಗುಳಿಗೆಲತ್ತು ನೆಲವುಲ್ಲ ಸಂಖ್ಯೆನ ಬಂಜಿ ಉಡೇರದು ಬತ್ತಿನಂಚಿನ ಸಿರಿಮಿರ ಉಡೇರದು ಬತ್ತಿನಂಚಿನ ಗುಳಿಗೆಲ ಅಂಬರ ಮರ್ಲೆ ಕಳಿಗೆ ತತ್ತನ ಗುಳಿಗೆ ಪನ್ಪುನ ಕೀರ್ತಿನ ಪುರ ಪಡೆ ಆಂಡ ಈಶ್ವರ ದೇವರನ ಮೂಲ ಪನ್ಪುನೋ ಇನ್ನಿ ನಾಟಕಡೋ ಇನ್ನಿ ಸಿನಿಮಾಡೋ ಇನ್ನಿ ಜನಕ್ಕಲು ಜನಪದ ಕತೆ ಟಂಚ ಕಟ್ಟೊಂದು ಬತ್ತೇರೋ ಹೊರತು ಮೂಲ ಸಂದಿಡು ಪುರಾಣದ ಕೈಲಾಸದ ಕಲ್ಪನೆ ಇಜ್ಜಿ ಪನ್ಪುನವು ನಮ್ಮ ಅರ್ಥ ಮಲ್ತು ನೋಡು ಆಂಡ ಕಾಲದ ದೇಕಿ ಕಾಲದ ನಡಕೆ ಆಯ್ತು ಒಟ್ಟಿಗೆ ನಮ್ಮ ನಡತ್ತು ಒಂದು ಸೇರೊಂದು ಪೋಪುನವು ಪರತ್ತೊಂದು ಪೋಪುನವು ಅನಿವಾರ್ಯ ಬಂದುಲೆ ಯಾನು ಒಂಜಾತ್ ಕುತೂಹಲಡು ವಿಚಾರವನ್ನು ಪಟ್ಟೋಡು ಯಾನಿ ಕೊರಗತನಿಯನ ಆರಾಧನೆ ಪೋನಾಗ ಒಂಜಾತ್ ಸ್ಪಷ್ಟೀಕರಣ ಕೊರ್ಪು ನಾವು ಬಾರಿ ಮುಖ್ಯ ಅಂದೆ ಯಾನು ಎಣ್ಣುನೆ ಇದು ನಿಖಿಲು ಬಾರಿ ಒಂಜ ಏನ ಪಂಡತೆ ಇಲ್ಲದ ಲೆಕ್ಕಂತಿನ ಇಲ್ಲಡೊಂಜಿ ಬಿನ್ನೇರು ಬತ್ತಿನ ಪಾತೆರ್ನ ಎಂಚ ಮೋಕೆಡು ಕೆಬಿಕೊಂಡೆ ಮಲ್ತದ ನಿಖಿಲಿಕ್ಕೆ ಏನುವಾರ ಅವೇ ನಮ್ಮ ನಡೆ ನಿಖಿಲು ಮೂಲು ಕುಲ್ಲುದಕ್ಕೆ ಏನೊಂದು ಉಲ್ಲಾರು ಪನ್ಪುನ ನಿಲೆಟ್ಟು ಯಾನು ಒಂಜಾತ್ ಸ್ಪಷ್ಟೀಕರಣದ ಪಾತೆರನು ನಿಖಿಲಿಗೆ ಕೊರ್ಪು ಏರೆ ಇಷ್ಟಪಡೆಪೆ ಆನಿ ಈರೋಡಿ ಪನ್ಪುನ ಬರೀನು ಪಡೆದು ಬತ್ತಿನಂಚಿನ ಉರವನ ಓಡಿ ಸೋಮನ ಪನ್ಪುನಂಚಿನ ಬರೀನು ಬತ್ತದು ಬತ್ತಿನಂಚಿನ ಕೊರಪುಳು ಮೈರೆ ಮುಕುಲಿರ್ವೇರ್ನ 7 ಕೊಪ್ಪಡು ಉದಿತು ಬತ್ತಿನಂಚಿನ ದೈವ ಕೊರಗುತನಿಯ ದೈವ ಪನ್ಪುನ ಸ್ವರೂಪ ಪಡೆದ್ರೆ ಒಂಜಿ ಕಿನ್ನೆ ಕೊರಗರ್ನ ಬಾಲೆ ಆ ಪದ ತೂಲೆ ಅವು ಜಾತಿ ಸೂಚಕವಾಯಿನ ಸಮುದಾಯ ಸೂಚಕವಾಯಿನ ಪದ ಆಂಡ ಅವಳು ನಿಜ ಏನ ಪುದರದಾದ ಅಂದಕೆಂಡ ತನಿಯ ಅಂದು ದುಂಬು ಕಾಲೋಡು ಇಂದು ಕುತೂಹಲ ಜೋಕ್ಲೆ ಗೊತ್ತುಪಡಿ ಇಲ್ಲಿ ನಮ್ಮ ಪುದರ ದೀಪುನೈಕ್ ದಾದಾಯಿ ಕೊಂಜಿ ಅರ್ಥಲೈಜಿ ಗುರ್ತಲೈಜಿ ಎಂಚ ಬೋಡು ಅಂಚ ದೀಪ ದುಂಬುದ ಪುದರನೆ ಒಂತೆ ಬದಲು ಮಲ್ತ ದೀಪುನ ದಾದನು ಇತ್ತದೊಂಜಿ ಥ್ರಿಲ್ ನಾನು ಎಣ್ಣುವೆ ವರುಣ್ ಇತ್ತನ ಕೆಲವರಿತ ಮರಣ್ಣು ದೀಪುನಿ ಒಂತೆ ಬದಲು ಮಂತ್ರ ಅದನ್ನ ಹೊಸತನ ಬರ್ಪುಣು ಎಣ್ಣುನಿ ಕೆಲವು ಪುದರ್ನು ಎನ್ನಲಕ್ಕಂತಿನ ಕನ್ನಡ ಮಾಸ್ಟರ್ಗಳ ಪನೀರ ಅಸಾಧ್ಯ ಆಪುನಲಕ್ಕಂತಿನ ಕ್ಲಿಷ್ಟ ಸಂಕೀರ್ಣ ಕಷ್ಟವಾದ ದೀಪುನು ಅಂಚದಿಂದ ಅದನ್ನೊಂಜಿ ಕೀರ್ತಿ ಇಂದ ಎಣ್ಣುದೇರ ದಾನು ದುಂಬು ಕಾಲಡ್ ಅಂಚತ್ ತುಳುವನಾಡು ದೇವರ್ನ ಪುದರ್ ದಿಯರೆ ಉನ್ನತ ಪ್ರತಿಷ್ಠಿತ ವರ್ಗದಕ್ಲಿಗೆ ಮಾತ್ರ ಅವಕಾಶ ಇತ್ತು ಅಪಗ ನಮ್ಮ ಲಕ್ಕಂತಿನ ಪಾಪದಕ್ಲಿ ಎಂಚ ಪುದರ್ದಿ ಒಂದಿತ್ತೇರೆ ಗೊತ್ತೇ ಕಪ್ಪು ತೋಜೇನ ಕರಿಯೆ ಬೊಲ್ದು ತೋಜನ ಬೊಳ್ಳಿಯೆ ಉದ್ದ ತೋಜನ ನೇಲ್ಯೆ ಕುದ್ದೆ ತೋಜನ ಗಿಡ್ಡೆ ಐತಾರ ಪುಟ್ಟ್ಯನ ಐತಪ್ಪೆ ಸೋಮವಾರ ಪುಟ್ಟನ ಚೋಮನ ದುಡಿಬುರ ನಿಕ್ಲಿಕ್ಕೆ ಎಂದಾರ ನನ್ನ ಅಂಗಾರ ಪುಟ್ಟನ ಅಂಗಾರೆ ಶಾಸಕರು ಇತ್ತೆ ಮಂತ್ರಿ ಆತೀರ ಅಂಗಾರೆ ಬುಧವಾರ ಬೂದಣ್ಣೆ ಬೂದೆ ಗುರುವಾರ ಅಂತೂ ಗುರುವಪ್ಪಣ್ಣೆನೆ ಗುರುವಪ್ಪಣ್ಣೆ ಶುಕ್ರವಾರ ತುಕ್ರ ಪೂಜಾರಿನ ಬುಧವಾರ ಬರ್ಲಿಕ್ಕೆ ಎಂದಾರ ತುಕ್ರೆ ನನ್ನ ಶನಿವಾರ ಪುಟ್ಟಿನಯೇ ಚನಿಯೆ ತನಿಯೆ ಅಂದಲ ಇಜಾಂಡು ಚನಿಯೆ ಐಡ್ದು ಬೊಕ್ಕಾಯ್ತು ಅಂತೆ ಸಂಸ್ಕೃತೀಕರಣ ಆದವು ತನಿಯೆ ಅಂದ ಒಂದು ಸ್ಪಷ್ಟವಾದ ರೂಪ ಬತ್ತಲೈಕ್ ತನಿಯೆ ಈ ಕೊರಗ ತನಿಯೆಲ್ಲ ಪುಟ್ಟುದು ನಾವು ఆయన ಪುರಪ್ಪು ಪನ್ಪುನ ಪ್ರಕಾರ ಶನಿವಾರ ಬಹುಶಃ ಆನಿ ಕಾಲಡು ಸಮಾಜದ ಮುಖ್ಯವಾಹಿನಿಗೆ ಎತ್ತರ ಸಾಧ್ಯ ಇಜ್ಜಾಂದಿನಕಲು ಇಂಚಿನ ಒಂಜಿ ಜಾಯಮಾನ ಅನುಪತ್ತೊಂದು ಪುದರ್ದಿದು ಪೆರೆ ಅವು ಅವರು ಉರವನ ಓಡಿ ಕೊರಪ್ಪೊಳು ಈ ಕೊರಗ ಸಮುದಾಯದ ಪುಟ್ಟಿನ ಮಾತ ಪಂಜವಲ್ಲ ಕೊರಪ್ಪುಳೆ
ಅವು ನಿಜವಾದ ಸಮುದಾಯ ಸೂಚಕವಾದ ಶಬ್ದ, ಸಮುದಾಯ ಸೂಚಕವಾದ ಶಬ್ದ. ದುಮ್ಮದ ಎಷ್ಟೋ ಜನಕ್ಕೆಲ್ಲ ಪುದರ್ಲವೇ ಆದಿತ್ತು. ಕೊರಗ ಪನ್ಪುನ ಇತ್ತ ಸ್ತ್ರೀವಾಚಕ ಕೊರತ್ತಿ ಇಂದು ಕೊರಪ್ಪೋಳು ಒಂದು ಅವೇ ಬಂತುಲೆ ಯಾನ್ ಪನ್ನಗ ಕೊರಪ್ಪೋಳು ಪನ್ಪುಂಡು ಕೊರಪ್ಪೋಳು ಒಂದು ಕೊರಪ್ಪೋಳು ಅಂಚ ಪಂಡನೆ ಪುರ್ಲ ಆ ಸಮುದಾಯ ಅಂಚನೆ ಪನ್ಪುಂಡು ಕೊರಗ್ಗೆ ಕೊರಪ್ಪೋಳು ಒಂದು ಅವೇ ಪಂಡ ಪುರ್ಲ ಸಮುದಾಯ ನಿಕ್ಲೆ ಗೊತ್ತುಪಡು ಕೊರಗ ಸಮುದಾಯಕ್ಕೆ ಬೇತೆನ ಒಂಜಿ ತುಳು ಉಂಡು, ಬೇತೆನ ತುಳು ಇನಿ ತುಳುನಾಡು ದಕ್ಷಿಣ ಭಾರತಡು ಅಳಿಯಂತ್ರ ಆಪುನಂಚಿನ ಭಾಷೆಡು ಕೊರಗ ಭಾಷೆಲ ಒಂಜಿ ಯಾನಿ ಉರ್ತುಡು ಐನ ಎಣ್ಣೋಡು ಅವು ನಮ್ಮ ಒರಿಪೋಡು ಐನಂಚಿನ ಕರ್ತವ್ಯಲ ಅಂದು ಇಂಚ ಉದಿಯ ಬೆಂದಿನಂಚಿನ ಬಾಲೆ ಆನಿ ಮೈರಕ್ಕೆ ಬೈದೆತ್ತಿನ ಕೊಂಡಾಟದ ಕುರ್ಲೆ ಅದ ತೆರಿಯದ ಕುಂಟುನು ಅಂಡುಗು ತುತ್ತೊಂದು 7 ಜನ ತುಂಬುನಂಚಿನ ಪುದೇನಿ ಯಾನೂರಿಯ ತುಂಬುವೆ ಪನ್ಪುನಂಚಿನ ಒಂಜಿ ಅಂಗಲಾಪುದಿ ಒಂದು ಕದ್ರ ದೇವರ ನಡೆಪೋದು ಅವಳು ಅಪ್ಪೆಗೆ ಉಪ್ಪಾಡು ಬಾಡರ ಕೈಪುರದ ಪರಂದಿಜ್ಜಿಗೆ ಪಾಠಾಂತರಲು ಬೋಡಿತಿನ ತುಂಡಿತ್ತೆ ಕೆಲವರೆಗಾವು ಅಣ್ಣರು ಕೈಪುರದ ಪರಂದು ಎಂಕಲೇಡು ಮಾಪಳದ ಪರಂದಿಗೆ ಏನಂದ ನೆನಪು ಜನಪದ ಪಠ್ಯ ಯಾಪಲ ಸ್ಥಿರತ್ ಯಾನು ತೆರಿನವೇ ಸತ್ಯ ಅಂದ್ ಯಾಪಲ ಪನೀರ ಬಲ್ಲಿ ಜನಪದದ ವಿಷಯಗಳು ಅವು ಸಾಯಿನಗರಡು ಕೋಲ ಕಟ್ಟನಾಗ ಒಂಜಿ ರೂಪಡಾಂಡ ಅವೇ ಕಟ್ಟುನೆ ಕುಡಂಜಿ ರೂಪಕ್ಕೆ ಬಂದಾಗ ತಿರ್ಗಾವನ ಸಾಧ್ಯತೆ ಜನಪದ ಸ್ಥಿರ ಸ್ವರೂಪತ್ ಬದಲು ಮಲ್ಪುನ ಒಪ್ಪುಂಡು ಅಂಚ ತೂಂಡ ಕೊರಗತನಿಯನ ಅಮ್ಮೇರು ಬೊಕ್ಕ ಅಪ್ಪೆನ ಪುದರ್ ಎತ್ತು ವ್ಯತ್ಯಾಸಲುಂಡು ಕಾಡಿನ ಮೈರೆ ಎಂದು ಅಪ್ಪೆನ ಪುದರ್ ಹಾಲು ತುಲೆ ಅವು ಪಾಠಾಂತರ ಬರ್ಪುನ ಕತೆ ಕಾಡಿನ ಮೈರೆ ದುಂಬು ಜನ್ಮೋಡು ಪಾರಿವಾಳ ಆದಿತ್ತ ಅಲ್ಲಿಗೆ ಇದು ನಮ್ಮ ಹೆಣ್ಣೋಡೈನ ವಿಚಾರ ಪಾರಿವಾಳ ಆದಿತ್ತ ಅಲ್ಲಿಗೆ ಪಾರಿವಾಳ ಆತಿನೈನು 7 ಜನ ಪಲೆಯಲ್ಲೂ ಸೇರುದು ಅಲ್ಲೇನು ಪೊಣ್ಣು ಮಲ್ತದು ಐಡ್ದು ಬೊಕ್ಕ ಕದ್ರದ ದೇವರನ ಕುಡುಪುದ ಪರಕೆಡು ಪುಟ್ಟಿನಯೇ ಈ ಕೊರಗುತನಿಯೇ ಕಾರ್ಣಿಕದ ಬಾಲೆ ಪೊರ್ಲುಪ್ಪುನ ಬಾಲೆ ಕಪ್ಪಾಂಡಲ ಪೊರ್ಲುದ ಬಾಲೆ ಪನ್ಪುನಂಚಿನ ಪಾತ್ರಗಳು ಇಂದು ಪಾಠಾಂತರದ ಕಥೆಗಳು ಅಂಚಾದು ಇದು ಇದಮ್ಮಿತ್ತಂ ಪನ್ಪುನಂಚಿನ ಏಕ ತೀರ್ಮಾನ ಏಕಸೂತ್ರದ ಪಾತೆರಗ ಬರೆಯಲು ಸಾಧ್ಯ ಅಂಚಾದು ಆನಿ ಕದ್ರ ದೇವರನ ಕೈಪುರದ ಪರಂದಗ ಕೈ ಕೊರ್ನಾಗ ಅವಳು ಮಾಡಡಿತ್ತಿನ ಮಾಡದ ಮಾಯದ ಮೈಸಂದಾಯನ ಮುಗುಳಿಗೆ ಕಾರು ಕೊರಿಯೇ ಪನ್ಪುನಂಜಿ ಕತೆ. ನಮ್ಮ ಸಂಸ್ಕೃತೀಕರಣದ ವಿಷಯಕ್ಕೆ ಬಂದಾಗ ಇನ್ನು ಪೂರ ಮಾಯದ ಮೈಸಂದಾಯೆ ಇಂಚಿನ ಏನು ಮಾಯ ಮಲ್ತೆ ಅಂದು ಐನು ನನ್ನ ಸ್ಪಷ್ಟವಾದ ಏನು ಬಾಹ್ಯವಾದ ಕೆಮರ ಪುರೆಂಚವನು ಪುನಗ ಪನ್ಪುಲ ಕೈಜಿ ಆನಿ ಕಾಲದ ಕಲು ಬುಡ್ಚಿ ಆನಿದ ಸಮಾಜ ಅಯ ಮಲ್ತಿನ ತಪ್ಪುಗು ಬೊಕ ಅಯ ನೀತಿ ಸೂತ್ರದ ದೇವಲ್ಯದ ನೀತಿ ಸೂತ್ರ ಮಡಿವಂತಿಕೆದ ಸೂತ್ರನ ಮೀರಿನೈಕ್ ಅಯನ ಕತೆ ಮುಗಿತ್ತುಂಡು ಇಂಚ ಒಂಜಿ ಪನೋಲಿಯನ್ ಐನು ಇನ್ನೀ ಸಂಸ್ಕೃತಿಕರಣ ದೇವರು ಮಾಯಕ್ಕ ಮಲ್ತೇರಿ ಈ ಮಾಯಕ್ಕ ಪನ್ಪುನವು ತ್ರಿಶಂಕು ಲೋಕ ಅತ್ತ ಸ್ವರ್ಗಲ ಅತ್ತಿತ್ತು ಭೂಮಿಲತ್ತು ನಡುಟೊಂಜಿ ಲೋಕೊಂಡು ತುಳುವೆರ್ಗ ಅವು ಮಾಯಕ್ಕ ಅಂದು ಅವು ಓಡೆ ಮುಟ್ಟ ಕೈತಾಲು ಗೊತ್ತುಂಡೆ ಅವು ಈ ಫ್ಲೈಟ್ ಲ್ಯಾಂಡ್ ಆಯ್ಲಕ್ಕ ಏನು ಆಧುನಿಕ ಭಾಷೆ ಬಂಡ ಎಂಗ್ಲೆ ಬೋಡಿತ್ತು ನಲ್ತಡು ಜನ ಲೆಪ್ಪರಾಪುಣ್ ಪಿರಾಡೆ ಕಡಪುಡಿಯರಾಪುಣ್ ಅಂಚ ದೈವಲೆ ನಮ್ಮ ಮಾಯ ಕಡದ ಜೊತೆ ಬಾನ ಬುಡ್ಲ ಭೂಮಿಡಾಲ ಪನ್ಪುನೈಕ್ ಬಾನನು ಬುಡ್ದು ಭೂಮಿಡಾದ ಪಿರಾಡೆಗೆ ಪೋದು ಸೇರಿರ ಸಾಧ್ಯ ಗುಂಡನು ಸೇರಲ್ಲ ಅಂದ್ರೆ ಸಿರ್ತ ಮಲ್ತು ಬಿಡಿಯರಾಪುಣ್ ಸ್ವರ್ಗ ಇದನ್ನ ಬಾಕಿ ಅತಿಶಯವಾದ ದೇವತೆಯರು ಪುರ ಅಂಚೆ ಜತ್ತು ಬರುಪುಜ ಆ ಸಂಕಲ್ಪ ಮಾತ್ರ ಅಂಚಾದು ಕೊರಗತನಿಯ ಮೂಲ ಆ ನಮೂನೆದ ದೇಸಿ ಸ್ವರೂಪವಾದ ಮುಖ್ಯ ಆಪುವೆ ಎಂಗ್ ನೆನಪುಂಡು ಸರಿಸುಮಾರು ಒಂಜಿ 4 ವರ್ಷದ ದುಂಬು ಕೆರಬೈಲ್ಡಾಪುನಂಚಿನ ಒಂಜಿ ಕೋಲದವಳು ಯಾನೊಂಜಿ ಇಂಚಿನ ಸ್ಪಷ್ಟೀಕರಣ ಕೊರ್ನವು ಬಾರಿ ವೈರಲ್ ಅಂಡಿ ನಿಲನಿಕರು ಯೂಟ್ಯೂಬ್ಡು ತುಪಾರು ಐಡ್ದು ಬೊಕ್ಕಲ ಇತ್ತ ದುಂಬುಲ ಯಾನ್ ಈ ಪಾತ್ರನ ನಿರಂತರ ಪನೊಂದುಲ್ಲೆ ಆ ಯೂಟ್ಯೂಬ್ ತೂಯಿನಕ್ಲೆಗೆ ಐನ ಪಿರ ಪುನರುಚ್ಚಾರಣೆ ಮಲ್ಪಿರಂದಾನ ಅನಿಸ್ವದಾನು ಆಂಡ ಇಂದು ಪಿರ ಪಿರ ನಮ್ಮ ಜೋಕ್ಲೆಗೆ ತೆರಿಯೋಡಾಯಿನ ಉಳತಿರ್ಲು ಏತೋ ಜನಕ್ಕಲು ಈ ಕೊರಗತನಿಯ ಪನ್ಪುನಂಚಿನ ಶಬ್ದನು ನಮ್ಮ ತೂಪುನಾಂಡ ನಮ್ಮ ಜೋಕ್ಲು ಜವನೇರು ಪನ್ಪುನ ಕೊರಗಜ್ಜೆ ಕೊರಗಜ್ಜೆ ಎಂದು ನಿಕ್ಲೆ ಮಾತರಿಗೆ ಇತ್ತೆತ್ತ ತೆರೆಯೋ ಪುನ ಸತ್ಯ ಅಯ್ಯ ಅಜ್ಜೆ ಆಪುನ ಮುಟ್ಟೆ ಬದುಕದೇ ಇಜ್ಜ ಅಂದಿನ ಒಂಜಿ ಜವನೆ ಪಂಡ 14 ಕಡಪು ಆಸುಪಾಸು ನಿರ್ದಿಷ್ಟವಾದ ಪನೀರ ಆಪುಜಿ ಅಯ್ಯ ಜವನೆ ಆನಿ 7 ಜನ ತಪ್ಪುದೆ 7 ಜನ ತುಂಬುನಂಚಿನ ಪುದೇನು ತುಂಬೊಂದುಬಹುದು ಆ ಮಾಯದ ಮೈಸಂದಾಯನ ಮಾಯಕ್ಕೋಗು ಸಂದಿನವು ಅಪಾಂಡ ನಮ್ಮ ಜೋಕುಲು ನಮ್ಮ ಪುರ ಅಜ ಕಾಪೋಡು ಪನ್ಪುನ ತಪ್ಪತ ಅಂದು ಪಾತ್ರ ಬರು ಯಾನು ಕೊರ್ಪುನ ಆಧಾರ ಪ್ರಕಾರ ಈ ಅಜ್ಜ ಪನ್ಪುನೈಕ್ ಪೂರ್ವಜ ಪನ್ಪುನಂಚಿನ ಒಂಜಿ ಪಾತ್ರ ಉಂಡು ನಮ್ಮ ಹಿರಿಯಕ್ಲೇನು ಮಾತ್ರ ಇಲ್ಲ ಗೌರವ ಪೂರ್ಣದ ಒಂಜಿ ಭಾವವಾದ ಅಜ್ಜ ಅಂದಲೇ ಇದ್ದೀನಿ ಅಂಚ ತಗೊಂಡ ಕೆಲವು ಸಮುದಾಯಡು ಯಾನು ಬಾರಿ ಉದಾಹರಣೆ ಕೊರೋಲಿ ಈ ಉಳ್ಳಾಡಡು ಪಿಲ್ಚಂಡಿ ಸಾನ ಉಂಡು ಮೊಗವೀರ ಸಮುದಾಯದ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಅವಳು ನಿಖಲು ಪೋಂಡ ಅವಳು ಪುನಃ ಗುಳಿಗೆ ಅಜ್ಜ ಅವಳು ಪುನಃ ಬಂಟ ಅಜ್ಜ ಮೊರ್ಸಾಂಡಿ ಅಜ್ಜ ಮಾತ ದೈವಲ ಅಜ್ಜ ಅಂಚ ಬಂದು ಅಕ್ಕಲು ಪುರ ಅಜ್ಜ ಅಪ್ಪನ ಮುಟ್ಟ ಇತ್ತೇರೋ
ಅವತ್ತು ಪ್ರಶ್ನೆ ಅವಂಜಿ ಗೌರವ ಪುದ ಅಜ್ಜ ಪನ್ಪುನ ಶಬ್ದವು ಆರ್ಯ ಪನ್ಪುನ ಶಬ್ದ ಹಿಡಿದು ಬತ್ತಲು ಆರ್ಯ ಪಂಡ ಅವು ಆಚಾರ್ಯ ತಪಸಾಮ್ನೆ ಜಪೇನ ಉತ್ಸವೇನ ಅಂಚನೊಂಜಿ ಶಾಸ್ತ್ರನುಂಡು ಈ ಆರ್ಯ ಪನ್ಪುನಕ್ಕೆ ಗುರು ಪನ್ಪುನ ಅರ್ಥ ಉಂಡು ಆತು ಪೂರ ಗುರು ಪನ್ಪುನ ಅರ್ಥೋಡು ತಮ್ಮ ದುಂಬುದಕ್ಕಲು ಅಜ್ಜ ಪನ್ಪುನ ಶಬ್ದನು ಬಳಕೆ ಮಲ್ತಿದ್ದೀರ ಪನ್ಪುನ ಐತ ಬಗ್ಗೆ ಏನ್ ಕಲ್ಮ ನೋಡು ದಪಂಡ ಸಂಸ್ಕೃತ ಜ್ಞಾನ ಐತ ಮೂಲ ಪದ ನಿಷ್ಪತ್ತಿ ಉತ್ಪತ್ತಿ ಎಂದು ಬರ ಗೊತ್ತಿಚ್ಚಾడు ನಮ್ಮ ಅಜ್ಜ ಅಂದ್ರೆ ಇದ್ದೀನಿ ಎಂಕಲ್ಲ ಹಿರಿಯಕ್ಕಲು ಏರಿಲ್ಲ ಅಡಿತೇರೋ ಅಕ್ಲೆ ನಿಂಚ ಗೌರವ ಪೂರಕವಾದ ತುತ್ತಾರೋ ಅವೇ ನಮಕ್ ಅಜ್ಜೆರ್ಲಕ ಕೈ ತಾಂಗಾವುನ ಬೆರಿ ಸಾಂಗಾವುನ ಬೆರಿ ಬಲ ಪುನಂಚಿನ ದೈವ ಪನ್ಪುನ ಅರ್ಥೋಡು ಅಂಚಾದು ಇಂದು ಜೋಕ್ಲೆಗ್ ಸ್ಪಷ್ಟವಾದ ಗೊತ್ತುಪೋಡು ಅನ್ನದಾಯ ಈ ಸಂದರ್ಭ ಉಲ್ಲೇಖ ಮಲ್ಪೋಡು ಇಂಚ ಪದಾದ ತಿರುವಂಡ ಮೂಲೆಂಕ ತೋಜಿ ದಿಂಜ ಕೊರಗಜ್ಜನಡೆ ಅನ್ನ ಪೋನಾಗ ಅವಳೊಂದು ಕೊರಗಜ್ಜನ ಚಿತ್ರ ಬಿಡುಪಾವೆರು ಮುಂತ ಆಮಂತ್ರಣ ಪತ್ರಿಕೆಡ್ಲೆ ಅಂತೂಯೇ ಅವು ಕೊರಗ ತನಿಯನ ಕೋಲ ಸ್ವರೂಪ ಅವು ಮಲ್ಲೇಜಿ ಕೊರಗಜ್ಜನ ಅವು ಇಂಚಪ್ಪ ಯಾರು ಒಂಜಿ ಕಡೆ ತೋನಾಗ ಯಾನು ಪನ್ನಗ ಹಿಂಗ ಸಂಕೋಚ ಹಾಕೊಂಡು ಈ ಚೀನಾಡ್ದು ಇಡೆಗೆ ಹೂ ಎನ್ ಸಾಂಗ್ ಅಂದು ಒರಿಯ ಬತ್ತೆ ಚೀನಿ ಯಾತ್ರೆಗೆ ಇಂಚ ಮೂಲು ಗಡ್ಡ ಬಿಡ್ದು ಒಂದು ಇಂಚ ಟೊಪ್ಪಿದ್ದು ಹೆಂಗೆ ಕೆಲವು ಸಲ ಹೂ ಎನ್ ಸಾಂಗ್ ಇಂಚೊಪ್ಪನ ಅಂದ ಅನುಮಾನ ಪುನಿ ಕೊರಗಜ್ಜನ ಚಿತ್ರದುಂಡಾಗ ಪಂಡ ಆ ನಮ್ಮನಡು ಏರು ಕೊರ್ತಿನ ಕಲ್ಪನೆ ಅನ್ನೋದು ಆನ ಗೊತ್ತಿಜ್ಜಿ ಒಂಜಿ ಬೊಲ್ದು ಗಡ್ಡ ಅವಲ ಮುಳ್ತುಡ್ದು ಜತ್ತಿನ ಗಡ್ಡ ಚೀನಿ ಯಾತ್ರಿಕಲಕ ಇಂದೇನು ತೂಯಿನ ನಮ್ಮ ಜೋಕುಲು ಬಹುಶಃ ಅಜ್ಜರ ಪಂಡ ಇಂಚನೋ ಪನ್ಪುನ ಭ್ರಮಾಲೋಕಗೂ ಪೋಪುನ ಸಾಧ್ಯತೆ ಉಂಡು ಅಂಚಾದು ನಮ್ಮ ಅಯ್ಯ ಒಂಜಿ ಜವನೆ ಕೆಲವು ಕಡೆ ಒಂಜಿ ಜವನೆನ ಸ್ವರೂಪನೆ ಮಲ್ತಿದ್ದೀರು ಜವನೆ ಪನ್ಪುನೇನು ಸ್ಪಷ್ಟ ಮಲ್ಪೋಡು ಭಾವಪೂರ್ಣವಾದ ಅಜ್ಜ ಪನ್ಪುನ ಶಬ್ದಗ್ ಪೂರಕವಾದ ಕೋಲಡ ಆ ನಮೂನೆ ಮೀಸೆ ಪುರ ಬಿಡುಪವರ ಹೊರತು ಅಯ್ಯ ಮೂಲತಃ ಜವನೆ ಆದು ಪುನಗ ಮಾಯಕಗ ಸಂಧಿನಂಚಿನ ದೈವ ನನ್ನೊಂಜಿ ಎಂಕ್ ಭಾರಿ ಚೋದ್ಯಾಪುನಿ ಯಾನಿ ಈ ಅವಕಾಶ ಏನು ಪನೇರೆ ಗಳಸುವೆ ಕೊರಗಜ್ಜನ ಅಪ್ಪೆನ ಆರಾಧನೆ ಇಂಚಪ್ಪ ಪ್ರಾರಂಭ ಆಡು ಮಧ್ಯಸ್ಥರು ಉಲ್ಲೇರು ಅಪ್ಪೆನ ಆರಾಧನೆ ಇಂದು ಇಂಚಪ್ಪ ಅಪ್ಪೆನ ಆರಾಧನೆ ಅಂತೆ ಆ ವಿದ್ಯಮಾನಗಳು ಜಾಸ್ತಿ ಆವೊಂದುಂಡು ಕಚ್ಚೂರ ಮಾಲ್ದಿ ಬಬ್ಬುನ ಅಪ್ಪೆಯಾದ ಆರಾಧನೆ ಪಡೆಯೊಂದಿತ್ತಲ್ಲ ಆ ಬಡಕಾಯಿ ಸೀಮೇಡು ಐಡದ ಬೊಕ್ಕ ಬೈದರ್ಕಳ ಬಂಟೇರು ದೇಯಿನ ಅಪ್ಪೆನು ನಂಬೊಂದಿತ್ತಿನ ದೇಯಿನ ಕಟ್ಟುಕೋಲಲು ಪ್ರಾರಂಭ ಅಂಡು ಕಂಕನಾಡಿಡು ದೇಯಿ ವೈದ್ಯತಿಗೆ ಗೆಜ್ಜೆಗಿರಿಟು ದೇಯಿ ವೈದ್ಯತಿಗೆ ಪೂರ ಕೋಲನೇಮನ್ನು ನಡಪು ಅವೇ ಕಾಲಮಾನುಡು ಈ ಕೊರಪ್ಪೊಳುಗು ಪಂಡ ಕೊರಗತನಿಯನ ಅಪ್ಪೆಗೂ ಕೋಲ ಕಟ್ಟು ನಂಚಿನ ಕ್ರಮಕ್ಕೂ ಬರ್ಪುಂಡು ದಿಂಜ ಜನಕಲ ಇನ್ನೊಂಜಿ ವಿಶೇಷ ಅಸ್ತಿತ್ವ ಅಂತ ಹೇಳಿದ್ರು ನಮ್ಮಗಳು ಮಾತ್ರ ಅಪ್ಪೆಗೆ ಆರಾಧನೆ ಮಲ್ಪುನಿಂದು ಯಾನು ಎಣ್ಣಿನ ಪ್ರಕಾರ ಎನ್ನ ಬಕ್ಕ ಕುತೂಹಲದ ದೃಷ್ಟಿ ಪ್ರಕಾರ ಆಲು ಮಾಯಕಂದ ಪುಣ್ಣು ಪನ್ಪುನ ವರ್ಣನೆಲೆ ಉಂಡೆ ಹೊರತು ಕೊರಪೊಳುಗು ಪ್ರತ್ಯೇಕವಾಯಿನ ಆರಾಧನಾ ಪ್ರಧಾನವಾಯಿನಂಚಿನ ಸಂಧಿಚಿ ಕೊರಗತನಿಯದ ಸಂಧಿದ ಪೂರ್ವ ಪೀಠಿಕೆ ಆದ ಮಾತ್ರ ಅಲ್ಲಿನ ಬಗ್ಗೆ ಸಂಧಿ ಬರ್ಪು ನಾವು ಬೊಕ್ಕ ಆಲು ಆರಾಧನೆ ಯೋಗ್ಯವಾಯಿನಂಚಿನ ಯಾನ್ ಪನ್ಪುನಿ ಪಾರ್ದಾನದ ಆಧಾರೋಡು ಅವು ಪುರಾಣನು ಅದು ಮಹತ್ವದ ಐತಿಹ್ಯ ಕಥೆಗಳ ಆಧಾರದ ಅಲ್ಲಿಗೆ ಪುರಾಪೂಲು ಪೊಲಬುಲುಪ್ಪು ಅಂಡ ಪಾರ್ದಾನದ ಆರಾಧನೆದ ದೃಷ್ಟಿಡು ಕೊರಗ ತನಿಯನ ಅಪ್ಪೆಗೆ ವಾನಮುನೆದ ಆರಾಧನೆ ಸಂದು ನಾವು ದಾಯಗು ಎಂಕ ಸೂಕ್ತ ಅತ್ತಂದು ಅನಿಸುಂಡು ದಯಪಂಡ ಅಲ್ಲ ಸಾಮಾನ್ಯ ಕೊರವರ್ನ ಒಂಜಿ ಪೊಣ್ಣು ಆಲೆಗ್ ಈ ಉರವನ ಒಟ್ಟಿಗೆ ಮೊಜಕ್ಕೆ ಮಲ್ತೀನಿ ಮೊಜಕ್ಕೆ ಈ ಕೊರಗ ಸಮುದಾಯದ ಮದ್ಮೆಗೆ ಮೊಜಕ್ಕೆ ಎಂದು ಬುಧರ್ ಅವಳು ಪೆದ್ದುನೇಕ ಕಂದುಬಾಡು ನೀಂದೆ ಬುಧರ್ ಪಾಡ್ದಾನಡ ಪುರವೇ ಶಬ್ದ ಉಪ್ಪು ನಾವು ಅಂಚಾದು ಅಂಚಿನ ಬಳಕೆ ಉಪ್ಪು ನಡೆದವರ ಈ ಇತ್ಯದ ಬೆಳವಣಿಗೆ ಅವು ಓಟೆ ಮುಟ್ಟೆ ಎತ್ತುನ ಗೊತ್ತಿಜ್ಜು ಒಂಜಿ ಕಡೆಟ್ಟು ಯಾನ ಕೇನ್ನ ಪ್ರಕಾರ ಕೊರಗತನಿಯನ ಒಟ್ಟಿಗೆ 7 ಜನ ಕೊರಪ್ಪಳು ಅವು ಕೆಲವರು ಪನ್ಪುನ ಪ್ರಕಾರ 7 ಜನ ಬೊಡೆದಿಲ್ಲಿಗೆ ಯಾನು ಇತ್ತೆ ಪಂಡೆ ಮದ್ಮೆ ಬುಡ್ಲೆ ಸರಿ ಜವನಾದಿಗೆ ಬರ್ಪುನ ದುಮ್ಮು ಮಾಯಕಾಗ ಸಂದಿನ ಕೊರಗಾಗಿ 7 ಜನ ತೊಟ್ಟಿಗೆ ಮದ್ಮೆ ಮಲ್ತಿರೋ ಹೆಂಗೊತ್ತಿಚಿ ಈ ಹೊಸ ಸೇರ್ಪಡೆ ಒಂಜಿ ಹಾಳು ಸಂದೇಶನೆ ಕೊರ್ಪುಂಡು ಪನ್ಪುನೆ ನಾನು ಗಂಭೀರವಾದ ಮುರು ಟೀಕೆ ಮಲ್ಪುವೆ ದಯಪಂಡ ಒಂಜಿ ಅನ್ಯಮತೀಯ ಸಮುದಾಯದೇ ಈಗಲೂ ಭಾರಿ ಕೊರಗಜ್ಜನ ಬಗ್ಗೆ ಪನ್ಪಾರ ಮಾರೆ ಭಾರಿ ಕಾರಣಿಕೆಗೆ ಅಯ್ಯ 7 ಪೊಣ್ಣನ ಮದ್ಮೆ ಆತೇನ ಪನ್ಪುನಕ್ಕೆ ನಾವು ಈತ ಸಹ್ಯ ಕಾರಣಗ ಬರ್ತದೆ ಅಂಚಾದು ನಮ್ಮ ಈ ಬಗ್ಗೆ ಒಂಜಿ ಪ್ರಜ್ಞೆ ದೀಪುನು ಎಡ್ಡೆ ಸೀಮೆಡ್ ಕಥಾಂತರಲು ಪಾಠಾಂತರಲು ಸಹಜ ಅಂಡ ಏತೋ ಸಲ ನಮ್ಮವಳೊಂಜಿ ವಿಶೇಷತೆ ಉಪ್ಪಡು ಪಂಡದು ಹೊಸ ಜೋಡಣೆ ಮಲ್ಪುನಗ ಒಂಜಿ ಎಚ್ಚರ ದೀಪುನು ಭಾರಿ ಮುಖ್ಯ ಅಂದು ಯಾನು ಎಣ್ಣುವೆ ನನ್ನ ಇನ್ನು ಅಗೇಲಾಯಿ ನಡೆದವರ ಆರಾಧನಾ ಸ್ವರೂಪದ ಬಗ್ಗೆ ಒಂಜಿ ಪಾತೆರ ಪಂಡದೇನು ಉಪನ್ಯಾಸನು ಉಂತಾವೆ ಪುಷನಿಕಲ್ ಕುತೂಹಲಕ್ಕೆ ಏನೋ ಒಂದು ಉಲ್ಲಾರು ಪನ್ಪುನ ಒಂಜಿ ಸಂಕಲ್ಪ ಎನ್ನ ಮನಸ್ಸುಡು ಉಂಡು ಬಂದುಲೆ ಎಕಡೆ ಪಂಡಿನ ಪ್ರಕಾರ ಇನಿ ಆವಾರ ಪ್ರಧಾನವಾಯಿನ ವಿಧಿ ಅಗೇಲ್
ಅಂಚ ತೂಂಡ ಬಾಕಿದ ದೈವಲೆ ಬಲಸುನ ಅಗೇಲಿಡ್ದಲ್ಲ ಕೊರಗಜ್ಜಗ ಬಲಸುನ ಅಗೇಲು ದಿಂಜ ಸುಲಭ. ಅವು ತುಳಸಿ ಕಟ್ಟದೆದುರು ಹಾಪುಂಡು ಜಾಲಿಡ ಹಾಪುಂಡು ಬಾರಿ ಸುಲಭ. ಐಕ್ ತೆರಿ ನಕಲಿ ಎಲ್ಲ ಬರೋಡು ನಿಜ ಉಪ್ಪು ನಕಲು ಸೇರ್ದು ಒಂತೆ ತೆರಿ ನಕ್ರ ಮೊಟ್ಟು ಬಲಸ ನಾನು ಅಜ್ಜೆ ಬಾರಿ ಮೋಕೆಡು ಒತ್ತೋನುವೆ ಕೊರಗು ತನಿಯೈನ ಸ್ವೀಕಾರ ಮಲ್ತೋನುವೆ ಪನ್ಪುನ ಕ್ರಮ ಅಂಚಾದ ಈ ಅಗೇಲಡು ನಮ್ಮ ಭಾರಿ ಮುಖ್ಯವಾದ ತೂಪು ನಾವು ಕೋರಿದ ಕಜಿಪು ಒಂಜಾತ ಬೀಡ ಒಂಜಾತ ಅಮೃತಲು ಪುರ ತೀದುಪು ನಮ್ಮ ಏತೋ ಅನ್ಯ ಮತ್ತಿಯರು ಪುರ ಕೇರ್ನ ಉಂಡು ಅವು ದಯಮಾರ ನಿಖುಲ ಅಜ್ಜಗ ಆತ್ ಗಂಗಾಸರ ದೀಪಾರ್ ಕಲಿ ದೀಪಾರ್ ಒಂಜಿ ಗಂಗಾಸರನ ನಿಖಲ್ನ ಸಮುದಾಯನೇ ಅವು ನಿಖಲ್ನ ಧರ್ಮನೇ ಅವು ದುಶ್ಚಟ ಅಂತ ಪಂಡದು ನಿಖಲ್ ದೈವಗವೇ ಕೊರ್ಪುನ ಒಂಜಿ ಬಾರಿ ಸ್ಪಷ್ಟ ಈಗ ಉತ್ತರ ನಮ್ಮ ಜೋಕುಲ್ ಜವನೇರಪ ನೋಡು ಆನಿ ಕಾಲೋಡು ನಮ್ಮ ತಿನ್ಪುನೈನೇ ದೈವ ಕೊಡ್ತೀನಿ ನಮ್ಮ ತಿನ್ಪುನೈನೇ ದೈವಗ ಕೊರ್ತೀನಿ ಪನ್ನಾಗ ಒಂಜಿ ಎಚ್ಚರ ಜ್ಞಾನ ಪನೋಡು ನಮ್ಮ ತಿನ್ಪುನಾಂಡ ಮಾತ್ರ ಕೊರೋಡು ನಮ್ಮ ತಿನ್ಪುನಾಂಡ ಮಾತ್ರ ಕೊರಡು ಯಾನ್ ಕಲಿ ಪರ್ಪುಜಿ ಬನ್ನಾಗ ಅಜ್ಜಗೋಸ್ಕರ ಕಲಿ ಕೊರಡು ఉంది ಯಾನ್ ಹೆಣ್ಣು ನೇಚಿ ನಮ್ಮ ಗಂಗಾಸರ ಜೀವ ಮಾನಡೋರ ಮುಟ್ಟುದು ತೂತಿಜಿಂದ ಬನ್ನಾಗ ಅಜ್ಜಗೋಸ್ಕರ ಅಮೃತ ನಮ್ಮರಡು ಕೊರಡು ಒಂದಿಚ್ಚಿ ಅಂಚ ತೂಂಡ ದುಂಬುದಕ್ಕಲು ಇತ್ತೆತ್ತ ಕಡಿಮೆ ಆತೀನಿ ದುಂಬುದಕ್ಕಲು ಬಯ್ಯದ ಒಂಜಿ ಚಾನ್ ಅಜ್ಜಗ ದೀಪುನ ಕ್ರಮ ಇತ್ತು ನಿತ್ಯ ಬಾರಿ ಕಡಿಮೆ ಎಂಕಲು ಇಲ್ಲಡು ಪುರ ಕಿನ್ಯ ಪ್ರಾಯಡು ತೂದಿತ್ತ ಆ ಚಾನ್ ಒಂಜಿ ದೀಪುನಿ ಚಾ ಕಾಫಿ ಇಲ್ಲ ದಿಂಡ ಹಾಪುಂಡು ಒಂದು ಅವು ಅಮಲು ಪೇಯ ಬರಮನ ಅರ್ಥಡತ್ತು ದಿಂಡ ಹಾಪುಂಡು ಬೊಂಡ ಗೆಂದಾಳಿಲ ದಿಂಡ ಹಾಪುಂಡು ಪೇರು ಕೊರಂಡಲ ಹಾಪುಂಡು ಅಂಚಾದು ನಮ್ಮ ಮುಖ್ಯವಾದ ಹಿರಿಯ ಅಕ್ಕಲು ಬೋಡಿತನ ಅಮೃತ ಅಂದ ದೀಕ ಈ ಈ ಈ ಜೋಕುಲು ದೀಪುನ ಪೊರ್ತುಡು ನಮ್ಮ ಅಕ್ಕಲ ಕೈಟ್ ಅಕ್ಕಲೇ ಪರ ಅಂದಿನ ಎತ್ತೋ ಕಡೆ ಟೈಟ್ ಒಂಜಿ ಬೊಟ್ಟನ್ನು ನಾಲೈದು ಪುರ ಪಾಟ್ನೇನೆ ಅಂತೂ ಇಂಕ ಅಯ್ಯೋ ಇದು ಬೊಡ್ಚಿತ್ತನದ ಅನ್ನೋ ಒಂದು ಅನಿಸಿನಲ್ಲುಂಡು ಅಜ್ಜನ ಪ್ರಸಾದ ಅಂದು ಅವು ಒಂತೆ ದಾದಾಪುಣ ಪಂಡ ಧರ್ಮದ ಶಿಷ್ಟಾಚಾರ ಒಂತೆ ಪೆಟ್ಟು ಬುರುಂಡದ ಅನ್ನೋ ಒಂದು ಎಂಕ ಅನುಮಾನ ದಯಪಂಡ ಇಂದೆಟ್ಟು ಜೋಕ್ಲೆ ಒಂಜಿ ಕಟ್ಟಿಟ್ಟು ನಮ್ಮ ದುಶ್ಚಟ ಇದನ್ನು ಪರಿಹಾರ ಬಲ್ಲಿಂದ ಬಂದಾಗ ಐನೇಪಿನ ಪ್ರಸಾದ ಅಂದು ಕೊರ್ಪುನ ಪೂರ ಒಂತೆ ಗೊಂದಲಗ ಕಾರಣ ಆಪುಂಡು ಇಂದು ಒಂಜಾತ ಸ್ಪಷ್ಟೀಕರಣ ತೆರಿನಕಲಿಂದತ ಬಗ್ಗೆ ಸ್ಪಷ್ಟೀಕರಣ ಕೊರ್ಪುನ ಅಗತ್ಯಲ ಉಂಡು ಅಂಚ ತೂಂಡ ಕೊರಗ ತನಿಯಾಗ ಯಾನೆಯನ್ನ ಜೀವಮಾನಡಿ ಇತ್ತು ವಾ ಅಮೃತಲದ ಇತ್ತೀಚೆ ದೈವ ಯಾನ್ ಕೆಂಡಿನ ಒದಗ ಅದು ಕೊರ್ತು ಅಂಚಾದು ಅವೇ ಮೂಲ ಅಂದತ್ತು ಅಂಚಾದು ಈ ಬಗ್ಗೆ ಒಂಜಿ ಎಚ್ಚರ ನಮ್ಮ ಉಲೈಡು ಉಪ್ಪಾಡು ನಾನು ಒಂಜಿ ಕೋರಿದ ಕಜಿಪುದ ಬಗ್ಗೆ ಅನ್ನು ಪನ್ಪುನ ಅಂಡ ಎಂಕ ದಿಂಜ ಮಿತ್ರರು ಕೊರಗ ಸಮುದಾಯದ ಕಲುಲ್ಲೇರು ಯಾನು ಅಕಲ್ಡ ಯಾಪಲ ಕೊರಗ ತೆನ್ನಿನ ಬಗ್ಗೆ ಒಂಜಾತು ಒಡನಾಟ ಪಾತೆರ ಪುರ ಮಲ್ತೊಂದು ಉಪ್ಪಿನ ಅಕಲು ಪನ್ಪುನ ಅಕಲ ತೆರಿನಕಲು ಪನ್ಪುನ ಪ್ರಕಾರ ಕೊರಗ ಸಮುದಾಯದ ಮೂಲ ಆಹಾರ ಆದಿತ್ತಿನವು ಏಮೆ ಇದು ನಮ್ಗೆ ಗೊತ್ತುಪಡಿ ಏಮೆ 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 ಗೊತ್ತಂಡ ಆಮೆ ಕೂರ್ಮ ಪಂಡೆ ಹೊಟೇಲ್ಡ್ ತಿಕ್ಕನ ಕೂರ್ಮ ಅಂದನ ಅದೇ ಬಲ್ತ ಜೋಕುಲು ಎಣ್ಣುನ ಬಡಿಸಿ ವಿಷ್ಣುನ ರಡ್ಡನೆ ಅವತಾರ ಈ ಏಮೇನು ಅವು ಸುದೆ ಬರಿಕ್ ಪೋದು ಅವು ತೊಲೆ ನೆಲಕ್ಕೆ ಕೋಲನ್ನು ಕುಟ್ಟುದು ಅವಳು ಏಮೆ ಉಂಡ ಐತ ಚಿಪ್ಪುಗು ತಾಗುಂಡ ತೂಪುನಿಗೆ ಇಲ್ಲಿ ಅಜ್ಜನ ಕೋಲಡ ಒಂಜಿ ಕ್ರಮ ಉಂಡು ತುಲೆ ನೆಲಕ್ಕೆ ಕುಟ್ಟುನು ಬಹುಶಃ ಆ ಮೂಲ ಅದುಪ್ಪು ಕುಟ್ಟುದು ತೂದು ಆ ಏಮೇನು ಕನತ್ತದು ಅಡ್ಪಿಲ್ಲಿಡು ಅಡಕ್ಕಳ ಪಾಡ್ದು ಅವಳು ಅಜಕ್ಕಳ ಪಾಡ್ದು ಐಡ್ದು ಬೊಕ್ಕ ಇನ್ನು ಅಟಿಲು ಭಾರನೆ ಮಲ್ತದು ಅವನು ಅಗೇಲು ಮಲ್ಪನು ಆ ಸಮುದಾಯ ಉಂಡು ಆ ಸಮುದಾಯ ತಿನ್ಪುಣ ಇನ್ನು ಕೊರ್ತೇರು ನಮ್ಮವಳು ಸಾಮಾನ್ಯವಾದ ಜನಪ್ರಿಯವಾಯಿನಂಚಿನ ಒಂಜಿ ಆಹಾರ ಅವು ಕೋರ್ದವೆ ದಿಪ್ಪು ಅವು ದಾಯಗೂ ಗೊತ್ತಿಜ್ಜಿ ನಿಗಲು ಇಲ್ಲಡಿ ಎತ್ತು ಬಣಲೆಗಟ್ಟಲೆ ಬಿಸಲೆಗಟ್ಟಲೆ ಕಠಾರಗಟ್ಟಲೆ ಕೋರ್ದ ಗಜಿಪು ಮಲ್ಪುಲೆ ಈ ಅಜ್ಜನ ಕೋಲದವಳು ತಿಕ್ಕುನ ಒಂಜಿ ತುಂಡು ಕೋರಿಗುಪ್ಪುನ ರುಚಿಯಕ್ಕೆ ಬರ್ಪುನೇಜಿದುಲೆ ಅಜ್ಜಗೆ ಬಲಸುವರತೆ ಅಗೇಲು ಬಲಸುನ ಐತ ರುಚಿಯಕ್ಕೆ ಬರ್ಪುನೇಜಿ ಪಂಡ ನಮ್ಮ ಎಂಚೆಯಿಂದ ನೋಡು ಪಂಡ ಅಜ್ಜ ಮುಟ್ಟುದು ತೂತಿನಂಚಿನ ಪ್ರಸಾದ ಪನ್ಪುನ ಭಾವನಾತ್ಮಕ ಉತ್ತರದೊಟ್ಟಿಗೆ 10 ಜನ ತೊಟ್ಟಿಗೆ ಪಟ್ಟದು ತಿಂದ ಆ ರುಚಿ ಬರ್ಪುಂಡು ಇತ್ತದ ಜೋಕ್ಲೆ ಪನೋಡು ಪಟ್ಟದು ತಿನ್ನಗ ಆ ರುಚಿ ಬರ್ಪುಂಡು ಅಂಚಾದು ಆ ಕೋರಿದ ಕಜಿಪು ಒಂಜಿ ಕಾಲೋಡು ಅವು ಏಮೆದ ಕಜಿಪು ಆದಿತ್ತನಿಗೆ ಈ ಏಮೆದ ಕಜಿಪು ಏಮೆ ಮೂಲವಾಯಿನಂಚಿನ ಕ್ರಮ ವಿಧಾನಲು ಪೂರ ಉಪ್ಪು ನಡೆದ ಅವರನೆ ಓಲ ಒಂಜಿ ಕಡೆಟ್ಟು ಅಜ್ಜನ ಏಮೆ ವಾಹನಡು ಪೋಪುನ ಎಂದು ಏಮೆದ ಮಿತ್ತು ಕುಲ್ಲಾಯಿನೆಯನ್ನು ಅಂತ ಉದಿತ್ತೆ ಇಂದು ಪೂರ ಹೊಸ ವಿದ್ಯಮಾನಲು ಅಜ್ಜ ಸಾಮಾನ್ಯವಾದ ಕಾಡಿನ ಮಗೆ ಆದು ಕೊಪ್ಪದ ಮಗೆ ಅದು ರಡ್ಡು ದಂಟೆನು ಊರೊಂದು ಪೋತಿನವು ಮೂರು ಒಂಜಿ ಸ್ಪಷ್ಟೀಕರಣ ಕೊರಡು ಇದು ಮೊಗೆದಷ್ಟು ಕುತೂಹಲಗೆ ಕಾರಣ ಆಪುನವು ಈ ದಂಟೆ ದಿಂಜ ಜನ ಎಣ್ಣಿನ ಪ್ರಕಾರ ಅವು ಅಜ್ಜರಿಂಚ ಇರು ಪನ್ಪಾರ ಸರ ಬಾರಿ ಜವನೆಗೆ ಬೊಕ್ಕ ಕೈಟೊಂಜಿ ಕೋಲುದ ಅಜ್ಜರ್ಲಕ್ಕ ಅಂಚಮಿನಿ ಜೋಕುಲಕ್ಕೆ ಏನು ನಂಡ ಅವು ಊರು ಗೋಲತ್ತು ದಂಟೆ ಒಂಜಿ ಊಹೆ ಪ್ರಕಾರ ವಿದ್ವಜ್ಜನರ ಪ್ರಕಾರ ಕಾಡಿನ ಸಾದಿಡು ಬರ್ಪುನಂಚಿನ ಸಾದಿ ಅಡ್ಡನು ಬುಡಿಯರಗೋಸ್ಕರ ರಡ್ಡು ಕೈಟು ದಂಟೆ ಪತ್ತಿಯೇ
ಕಾಯರದ ದಂಟೆವು ಕಾಯರದ ಬೆತ್ತ ಕಾಯರ ಪನ್ಪುನವು ಅವು ಮರ್ದಲ ಅಂದು ವಿಶಾಲ ಅಂದು ಅಂಚಿನ ಕಾಯರದ ಕೋಲುನು ಪತ್ತೊಂದು ಪೋತೆಂದು ಸಂಧಿ ಪನ್ಪುನವು ಅಂಚಾದು ಅವೊಂಜಿ ಆಧಾರ ಕೋಲ ಆದುಪ್ಪು ಅವೊಂಜಿ ರಕ್ಷಣೆದ ಕೋಲ ಆದುಪ್ಪು ಅಭಯದ ಕೋಲುಲ ಆದುಪ್ಪು ಅಂಚಾದು ಆ ಸ್ವರೂಪ ನಮ್ಮ ಅರ್ಥ ಮಲ್ಪುನ ಅಗತ್ಯ ಉಂಡು ಒಂದು ಯಾನಿ ಎಣ್ಣುವೆ ನಮ್ಮ ಬೀಡ ದೀಪನ ಒಂಜಿ ಕ್ರಮ ಉಂಡು ಈ ವಿಚಾರನೊಂಜಿ ನಿಖನೊಟ್ಟಿಗೆ ಅನುಪಟ್ಟ ನೋಡು ಕೊರಗ ಸಮುದಾಯದಕ್ಕಲು ಪನ್ಪುನ ಪ್ರಕಾರ ಬೊಕ ದಿಂಜ ಹಿರಿಯಕ್ಕಲು ಪನ್ಪುನ ಪ್ರಕಾರ ಇನಿ ನಮ್ಮ ಅಜ್ಜನ ಕಟ್ಟೆಗೆ ಪೋನಾಗ ಆಲ್ರೆಡಿ ಕಟ್ಟಿನ ಬೀಡನು ಕೊರ್ಪುನೋ ಕ್ರಮ ಕಟ್ಟಿನ ಬೀಡ ಐತ ಕಡೆನೆ ದೆತ್ತದು ಊರು ದುಪ್ಪೇರು ನಿಜವಾದ ಅಜ್ಜಗ ದೀಪುನಂಚಿನ ಬೀಡ ಅವು ಒಡಕಾಯರ ಬಲ್ಲಿಗೆ ಐಕ್ ಒಟ್ಟೆ ಆ ದುಪ್ಪೆರ ಬಲ್ಲಿ ಆ ಸಂದು ಬಿಡುದುಪ್ಪೆರ ಬಲ್ಲಿ ಪೂರ್ಣವಾಯಿನ ಅಂಚ ತೂಂಡ ನಿಖಲ್ ಆ ಪುಗೇರದಾದ ದೀಪರ ಇನ್ನು ದೆತ್ತದು ದಕ್ಕದು ಕಾಲಿ ಬೀಡ ದೀಪುನೋ ಕ್ರಮ ನಿಖಲ್ ಹಿರಿಯಕ್ಕಂಡಕ್ಕೇನ್ಲೆ ಪುಗೇರದೊಟ್ಟಿಗೆ ಸಾಮಾನ್ಯ ದೀಪುನ ಕ್ರಮ ಇದ್ದಿದ್ದು ಇಂಜ ಜನಕಲ ರೆಡಿ ಮಾಡಿ ತಿಕ್ಕೊಂಡು ಬಂದ್ಪನ ಕಾರಣಕ್ಕೆ ಸುಲಭಡವಳು ದೀದು ಉಪ್ಪೇರು ಪಕೆಟ್ ಗಟ್ಟಲೆ ಚಕ್ಕುಲ್ಲ ದೀಪುನೋ ಅಕಲು ಉಲ್ಲೇರು ಬಿಡ್ಲೆ ಅಕಲ್ ನಕನ ಯಥಾಶಕ್ತಿ ಭಕ್ತಿಯವು ಆಂಡ ಪರಿಯ ಅಂದಿನಂಚಿನ ನಿಖಲ್ ಇಲ್ಲಡ ಆಪುನಂಚಿನ ಬಚ್ಚಿರೇನು ಒಂಜಿ ಮೂಜೋ ಐನೋ ಕೊಯ್ದು ಆಯ್ತಾ ಕಡೆನು ದೆತ್ತದು ಕಡೆನು ಕಿಂಕದು ದೇವರ ದಿನಗಳ ಕಡೆದೀರ ಬಲ್ಲಿನುಂಡು ಪಂಡ ಈ ಬಚ್ಚಿರೇನು ಆನಿ ಪಾತಾಳ ಲೋಕೋಡ್ದು ನಾಗ ಚುಚ್ಚೊಂದು ಬತ್ತಿನಂಚಿನ ದೇವಿ ಇನ್ನೊಂಜಿ ಕತೆ ಅಪಗ ಅವು ವಾಸುಕಿ ನಾಗ ಪಂಡ ಮರಿ ಚುಚ್ಚೊಂದು ಬತ್ತಿ ನಡೆದವರ ಈ ಬಚ್ಚಿರೇನು ನಮ್ಮ ಜನಕ್ಲೆಗ ಅಲ್ಮಾನಾಗೆ ಈ ಮರಿ ಚುಚ್ಚೊಂದು ಬನ್ನಾಗ ಆಯ್ತಾ ಕಡೆ ಚುಚ್ಚುದು ಬೈದಿನ ಕೊಡಿ ಚುಚ್ಚುದು ಬೈದಿನ ಪನ್ಪುರ ಅನುಮಾನ ಐಕೋಸ್ಕರ ಈ ಬೀಡ ತಿನ್ಪುನಕ್ಕಲು ಬಚ್ಚಿರ ತಿನ್ಪುನ ಕಡೆ ಎಲ್ಲ ಕೊಡಿಲ್ಲ ದೆಪ್ಪನಿಗೆ ನಿಂಗ್ಲ ಗೊತ್ತಿಜತೆ ಇಂಚಿನೊಂಜಿ ಜನಪದ ಕತೆ ಉಂಡು ನಮ್ಮಡ ಅಂಚಾದ ಈ ಕಡೆನು ದೆತ್ತದು ಒಂಜಿ ಬಚ್ಚಿರಲ್ಲ ಬಜ್ಜೆ ಇಲ್ಲ ದಿನ ಯಾರುಂಡವು ಧಾರಾಳ ಯಾರುಂಡು ಐಕ್ ರೂಪ ಸಂಕಲ್ಪ ಪುರ ನಮ್ಮ ಮಲ್ತಿನವು ಅಂಚಾದ ಇಂಚಿನ ಸರಳ ಆರಾಧನಾ ಕ್ರಮನೆ ನಮ್ಮ ಜೋಕ್ಲೆಗೆ ಪೊಲಬು ಮಲ್ತು ಕೊರ್ಕಾಂದ ಪನೊಂದು ಬಂದುಲೆ ಅಕೇರಿದ ಒಂಜಿ ಆಶಯದ ಪಾತ್ರದೊಟ್ಟಿಗೆ ಈ ಉಪನ್ಯಾಸದ ಬಹುಶಃ ಉಪಯುಕ್ತವಾಯಿನ ಒಂದು ಜಾತ ವಿಚಾರಗಳು ತೆರಿಳು ನಾನು ಎಣ್ಣುವೆ ಇಂದು ಯಾನ್ ಎಕಡೆ ಪಂಡಿನ ಪ್ರಕಾರ ನನಲಾತು ಕುತೂಹಲ ಪುಟ್ಟವನಂಚಿನ ಪಾತ್ರ ನಮ್ಮ ವಿಜೃಂಭಣೆಗೆ ಬನ್ನಾಗ ದೈವದ ಕೋಲ ಪನ್ಪುನವು ನೇಮ ಹಾಪುಂಡು ಪದಿನಾಜಿ ಕಟ್ಟಲೆದ ನೇಮ ಅವು ಕೋಲ ಅವೇ ಸ್ವರೂಪಗ ಬತ್ತು ಬೋಪುಂಡು ಆಂಡ ದೈವದ ಬಾರಿ ದೇಸಿ ಸ್ವರೂಪದ ನಿಖಿಲು ಕೊರಗಜ್ಜನ ಕೋಲ ತುಲೆ ದುಂಬು ಕಾಲೋಡು ಡೋಲುಡೇ ಕೋಲ ಒಂದಿತ್ತೀನಿ ಇನಿ ಅನಿವಾರ್ಯವಾದ ನಾಗಸ್ವರ ನಾದಸ್ವರ ಪುರ ಬೋರ್ಡ್ ಹಾಪುಂಡು ಉಪ್ಪಡಿ ಈ ಭಾಗದ ಒಂಜಿ ರೂಢಿಯವು ಕೊಳಲುದ ಕ್ರಮ ಒಂಜಿ ಕಾಲೋಡು ರೂಢಿ ಇತ್ತಿನ ಇತ್ತವು ಹೊಸ ಫ್ಯಾಷನ್ ಅದು ಬರೋದುಂಡು ಜನಕ್ಲೆ ಗೊತ್ತೇ ಇಚ್ಚಿ ಮೂಲತಃ ಕೊಳಲುಡೆ ಪುರಲುಡೆ ಅವಂದಿತ್ತೀನಿ ಕೊರಗ ಸಮುದಾಯದ ಮೂಲ ವಾದ್ಯವು ಅಕಲ ಜೀವನಾಡಿಯವು ಮೂಲ ಸ್ವರೂಪದ ಸ್ವರವು ಅಂಚಾದ ಆ ಕೊಳಲುದ ಧ್ವನಿಟೆ ಕೋಲ ಬಂದಿತ್ತು ಇನಿ ಅವು ಎಕ್ಸ್ಟ್ರಾ ಅಟ್ರಾಕ್ಷನ್ ಅಂದಿತ್ತ ಅತ್ತ ಅವು ನಿಜವಾದ ಮೂಲ ಸ್ವರೂಪ ಬೊಕ್ಕ ಇಡೀ ದೈವಾರಾಧನದ ಕಲೊಟು ಅತಿ ಸರಳವಾಯಿನಂಚಿನ ವೇಷಭೂಷಣ ಉಪ್ಪುನವು ಅವು ಕೊರಗತನಿಯಾಗ ಅಂಚಾದೆ ಕೋಲಾ ಪನ್ಪುನ ನಿಜ ಶಬ್ದಾರ್ಥ ಉಪ್ಪುನವು ವೇಷ ಅಂದು ಇದಾನಮೆ ಇಂಚ ಕೋಲ ಕಟ್ಟಿದಿನಿ ಇದು ಓಡೆ ಇದಾಡ್ರಿ ಇಂಚ ಕೋಲ ಕಟ್ಟಿದಿನಿ ಕಾಲಗು ತಕ್ಕ ಕೋಲ ಪೂರ ತುಲೆ ಆ ಶಬ್ದ ಬಳಕೆ ಆಪುನಿ ವೇಷ ಪನ್ಪುನ ಅರ್ಥೋಡು ವೇಷ ಪ್ರಧಾನವಾಯಿನಂಚಿನ ನಲಿಕೆ ಕೊರಗ ತನಿಯನ ತೀರ ದೇಸಿ ಸ್ವರೂಪವಾಯಿನ ವೇಷ ಕೈಟು ರೆಡ್ಡು ದಂಟೆ ತರಕೊಂಜಿ ಮುಟ್ಟಾಡೆ ಆ ಕೊರಗ ತನಿಯ ನಲಿಪುನ ಪೊರ್ತುಡು ಅಪಗಪಗ ತೆಲಿಪುನ ಎನ್ನಿಕಲು ಗೋಷ್ಠಿ ಮಂತಿದ್ದಾರೆ ಅಪಗಪಗ ಒಂಜೊಂಜಿ ದಿಕ್ಕನ್ನು ತೋದು ಒಂಜಿ ವರ್ತ ತೋದು ತೆಲಿಪುನಿ ಎನ್ನ ಪ್ರಕಾರ ಆನಿ ಕಾಲೋಡು ಕೊರಗ ಸಮುದಾಯನ್ಲ ಬೊಕ್ಕ ಆ ಸಮುದಾಯದ ಪ್ರತಿನಿಧಿ ಆಯ್ನಂಚಿನ ತನಿಯನ್ಲ ದೊಂಕುದು ಅಬ್ಬರ ಮಲ್ತಿನ ಕೆರ್ದು ನಲ್ತಿನ ಪ್ರತಿಷ್ಠಿತ ಸಮುದಾಯದ ಕಡೆಗೆ ತೂದು ತೆಲಿಪುನ ವ್ಯಂಗ್ಯ ತೆಲಿಕೆವು ಆ ತೆಲಿಕೆದ ಉಲೈ ನಮ್ಮ ಕೊರ್ಪುನ ಭಕ್ತಿದ ಸ್ವೀಕರಣೆ ಉಂಡು ಆ ತೆಲಿಕೆದ ಉಲೈ ಆನಿಕಾಲದ ಕತೆಕ್ ಕಟ್ಟಿನಂಚಿನ ವಿಡಂಬನೆದ ಧ್ವನಿ ಉಂಡು ಅಂಚಾದ ಅವು ಒಂಜಿ ನಿಜಾರ್ಥದ ಪ್ರತಿಫಲನ ಮನಸ್ಸದ ನೇರ ಸ್ವರೂಪ ಪನ್ಪುನೆಟ್ಟು ನಮ್ಮ ತೃಪ್ತಿ ಪಡೆಯೋಡಾಪುಣ ಅಂಚಾದ ಒಂಜಿ ದೇಸಿ ಅಪ್ಪಟವಾಯಿನ ಸ್ವರೂಪ ಆನಿ ಉಪ್ಪಡುದ ಕಾರಣಗ್ ಮಾಯಕಗ್ ಸಂದಿನ ಕೊರಗತನಿಯ ಇನಿ ಆವಾರ ಕೊರ್ಪುನಂಚಿನ ಪೊರ್ತುಡು ಅವೇ ಉಪ್ಪಾಡುದ ತುಂಡುನು ಪತ್ತೊಂದು ಪುರಪ್ಪುನು ಪನ್ಪುನ ಪೊರ್ಲು ನಮ್ಮ ತೂಡು ಇಡೀ ಕತೆ ಅವು ಕಡಲುದ ನೀರ್ದಲಕ ಪರತ್ತಿನ ಹತ್ತು ಪೊರ್ಲು ಕೆಂಡಿನ ಹತ್ತು ಮಿನದನ
ಅಚ್ಚುಕಟ್ಟಾಯಿನಂಚಿನ ಸ್ವರೂಪಡು ಐನ ಬಾರಿ ನಿಷ್ಠೆಡ್ ಕಾತೊಂದು ಬತ್ತಿನ ನಲಿಕೆ ಸಮುದಾಯದಕ್ಕೆ ಲೇರು ಕೊರಗ ಸಮುದಾಯ ನಲಿಕೆ ಸಮುದಾಯ ಅಂಚಿನ ಮಾತ ಸಮುದಾಯದಕ್ಕೆ ನಿಜವಾದ ಅಭಿನಂದನಾರ್ಹರೇ ಅಕ್ಲೆಡ್ದಾದಿನ ಆರಾಧನೆದ ನಿಜ ಸ್ವರೂಪ ಒರಿಯೊಂದು ಬೈದಿನಿ ಇಂಚ ಅವಳು ಕೊರಗ ತನಿಯನ ಆರಾಧನೆ ಭಾರಿ ವಿಜೃಂಭಣೆಡು ನಡತೊಂದುಂಡು ಮಹೋತ್ಸವ ಪನ್ಪುನ ಲೆಕ್ಕ ನಡತೊಂದುಂಡು ಇಂದು ಸ್ವಾಗತಾರ್ಹವಾಯಿನವೇ ಅಂಡ ಎನ್ನ ಒಂಜಿ ಆಶಯದಾದ ಪಂಡ ಮಾತ ವರ್ಗದಕ್ಕಲ್ಲ ಬತ್ತದ ಸೇರು ನಂಚಿನ ಒಂಜಿ ದಿನಕುಲನ್ನು ತೂಪುಲಕ ಅವಡು ಇನ್ನು ಕೆಲವು ವರ್ಗದಕ್ಕಲು ಅವಳು ಮಧುಮಾಂಸ ಮಲ್ಪುಯರು ಪನ್ಪುನ ಕಾರಣ ಗಾತ್ರ ಆ ಕಳಕ್ ಬರೀ ಎರಕೆ ರುಜಿರು ಕೊರಗ ತನಿಯನ ಕೋಲಗ ಬರ್ಪುಜೀನ್ आणि ಮಧ್ಯಾಹ್ನದ ವಿಧಿಕಲೆ ನಕಲೆ ಮಲ್ತುಪ್ಪೆರೆತ್ತು ಸಲ ಅಂಡ ಬಯ್ಯದ ಪೊರ್ತುಡು ಬರಿಯರಕ್ಕೆ ನುಜೇರು ಎಂಕ್ ಒಂಜಿ ಪಾತ್ರ ತಿಕ್ಕುಂಡು ಮೂಲು ಸಾಮಾನ್ಯವಾದ ಬತ್ತಿನ ಜನಕ್ಲೆ ಪೂರ ದೇವಕ್ರಿಯೆದ ಪಂಡ ಸಸ್ಯಾಹಾರದ ಪ್ರಸಾದನ ಕೊರ್ಪಾಂದ್ ಮೂಲ ಅಂಚಿನೊಂಜಿ ಅವಕಾಶ ಮಲ್ಪುಗ ಸಾಧ್ಯ ಅಂಡ ಉತ್ಸವದ ಕಳಕ ತಂತ್ರಿದಾರರೇನೋ ವೈದಿಕರನ್ನು ಲೆಪ್ಪುನಂಚಿನ ಪ್ರಯತ್ನ ಮಲ್ಪುಗ ಅಕ್ಲ ಉತ್ಸವದ ಭಾಗ ಅವಡು ಇಂದು ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಆ ಮುಖೇನ ಒಂಜಿ ಮಾತ ಒಪ್ಪಿನಂಚಿನ ಆರಾಧನಾ ಕ್ರಮನ ನಮ್ಮ ಪುರಸ್ಕಾರ ಮಲ್ತಿನಂಚಿನ ಒಂಜಿ ಕೀರ್ತಿ ಬರ್ಪುಂಡು ಬುಕ್ಕ ಈ ಉತ್ಸವದ ಕಳ ಪನ್ಪುನವು ಯಾನ್ ಎಕಡೆ ಪಣ್ಣಿನ ಲಕ್ಕ ಒಂಜಾತ್ ಜನಕನ ಮನಸ್ಥಿತಿ ಸೇರು ನಂಚಿನ ಕಳ ಎನ್ನ ಒಂಜಿ ಕೋರಿಕೆದಾದ ಪಂಡ ಇನಿ ನಿಖಲ್ ಅಗೇಲ್ದ ಅನ್ನಿಕಲ್ ಮಾತ ಬೈದಾರ ಬರ್ಪಿ ವರ್ಷ ಮೂಲು ಕೋಲ ಅನಗ ಇಂದು 4ನೇ ವರ್ಷ ತಂಡ ಬರ್ಪಿ ವರ್ಷ ಪಂಚಮಂ ಕಾರ್ಯಸಿದ್ಧಿ ಪ್ರಾಣ ಅಪಾನ ವ್ಯಾನ ಉದಾನ ಸಮಾನ ಪನ್ಪುನ ಐನು ಪ್ರಾಣಲು ಜಾಗ್ರತಾಪುನಿ ಪಂಚತ್ತು ಅಡುಗೆ ತುಲೆ ಐನು ದೀಪ ಒಂಜಿ ದೀಪ ಅದೆಂಚ ಬೆಳಗೊಂದು ನಂಚ ಈ 5ನೇ ವರ್ಷ ಅನಾಗ ಒಂಜಿ ಈ ಭಾಗದಕ್ಕಲು ಒಂಜಿ ಅಲಿಖಿತ ನಿಯಮನ ಕನೋಡು ಅಣ್ಣೆರ್ನ ಮುಖೇನ ಮೂಲ ಪ್ರತಿನಿಧಿನ ಪುರಲ್ಲೇರು 5ನೇ ವರ್ಷದ ಕೋಲಗ ಬಂದಾಗ ಮಾತ ಆಂಜೋರ್ಲ ಎನ್ನಲಕ ಬರೋಡು ಪಂಡ ಬೊಲ್ದು ಪಂಚೆ ಮುಂಡು ಪಾಡ್ದು ಒಂಜಿ ಬೊಲ್ದು ಶಾಲು ಪಾಡ್ದು ಸಾಧ್ಯ ಬೊಲ್ದೇ ಅಂಗಿ ಪಾಡ್ದು ಬಾರಿ ಪೊರ್ಲುಡು ತುಯರ ತಿಕ್ಕೋಡು ಅಕ್ಕನಕಲ್ಲು ಪೊಂಜೋಕಲು ಪೂರ ಟ್ರೆಡಿಷನಲ್ ಆಯ್ನ ಒಂಜಿ ಡ್ರೆಸ್ ಸಾಂಪ್ರದಾಯಿಕ ತೊಡುಗೆ ಅಕ್ಕನಕಲು ಮಾತ ನಿಖಲು ಬೊಡಿತ ಇಕ್ಕಂದೆ ಹೊಸ ಸಾರಿ ದೆತ್ತನಲ್ಲ ಮಲ್ಲೇಜಿ ಕಂಡನೇನುಂಟು ಅರಂಟದು ಒಂಜಿ ಸಾರಿ ತೊತ್ತೊಂದು ಬರಡು ಬರ್ಪಿ ವರ್ಷದ ಉತ್ಸವ ಶಶಿಧರಣ್ಣನ ಹಬ್ಬಕ್ಕ ಟಿವಿದ ಕ್ಯಾಮರಡು ಎತ್ತು ಪೊರ್ಲು ತೋಜು ಪಂಡ ಕೋಲದ ಲೆಕ್ಕನೆ ಸಭೆ ತೂಪುನಲೆ ಒಂಜಿ ಗೌಜಿ ಒಂಜಿ ಕುತೂಹಲ ನಿಖಲು ಈ ಬಾಗಡಿ ಈ ಪರಿವರ್ತನೆ ಅಕಸ್ಮಾತ್ ಮಲ್ತುಂಡ ಈ ಸುತ್ತಮುತ್ತ ಅಪ್ಪನ ಉತ್ಸವದ ಮೆಲಾನೆ ಕ್ರಮ ಬರ್ಪುಂಡು ತುಲೆ ಬತ್ತಿಜಿನಲ್ಲೇ ಪುಲಿವಿರ ಯಾನುತ್ತರ ಬರ್ಪೆ ನಿಧಾನ ಬರ್ಪುಂಡು ತುಲೆ ಎಂಕುಲು ಮುರ ನೀವು ಸಾಯಿನಗರದ ಕೋಲಾಗ ಹೋಯ್ನು ಮಾರ್ರೆ ಬತ್ತಿನ ಜನ ಅಕಸ್ಮಾತ್ ಏರಾಂಡ ಜೀನ್ಸ್ ಪಾಡ್ದು ಟೀ ಶರ್ಟ್ ಪಾಡ್ದು ಅಕಸ್ಮಾತ್ ಬತ್ತನ ವಿಷಯ ಗೊತ್ತಿದ್ದ ಬತ್ತನಲ್ಲ ಸಂಕೋಚ ಅವಡಕ್ಲೆ ಬರ್ಪಿಸಲ ಬಂದಾಗ ಅಕ್ಕಲ ಅವೇ ನಮ್ಮ ನಡು ಬರೋಡು ಅಡೇ ಸಾಯಿನಗರ ಬಂದಾಗ ಜಾಗ್ರತೆ ಹೊಲ್ತಕೋಲ್ಲ ಸಾಯಿನಗರ ಅನ್ನದ ಡ್ರೆಸ್ ಜಾಗ್ರತೆ ಈ ನಮ್ಮನೆದ ನಿಯಮ ಮಂಜಿ ಕನೋಡು ಸಾಧ್ಯ ಅಂದು ನಮ್ಮ ಪ್ರಯತ್ನ ಬರಂದೆ ದಾಲ ಆಪುಚ್ಚಿ ಅವರ ಪ್ರಯತ್ನ ಬಲ್ತ ತೂಕ ಅವನ್ ಎಡ್ಡೆ ನಿಯಮಗ ಆಪುಂಡು ಬುಕ್ಕ ಈ ದೈವದ ಪುದರಡು ಲಂಚನೆ ಇಲ್ಲಡು ಪೂರ ಅಪಗಪ್ಪಗ ಒಂತೆ ಎಲ್ಲೆಲ್ಲೇ ವಿಚಾರಗಳ ಕೊರಗತನಿಯನ ಮಿತ್ತು ಪಾಡು ನಾವು ಅವು ಒಂಜಿ ಕ್ಷೇಮ ಸಮಾಚಾರ ಅತ್ತು ಇನ್ನು ಓಡೆ ಮುಟ್ಟ ದೇವರ ಕೈತಲ ಅಥವಾ ಆಪ್ತತೆಯನ್ನು ಒತ್ತೋನ್ವೆ ನಮ್ಮ ಲೂಡೊಗೊಬ್ಬನಾಗ ಆಜಿ ಬೂರಾಡುಂದ್ರ ಕೊರಗಜ್ಜ ಅಯ್ಯೋ ಕೊರಗಜ್ಜ ಈ ಲೂಡದ ಆಜಿಕ್ಕೆಲ್ಲ ಕೊರಗಜ್ಜೆ ಬರ್ತದೆ ಎತ್ತಿದ್ದಾರೆ ಪಂಡ ಮೋಕೆ ಆತ ಆಪ್ತತೆ ಐನಾನು ಒತ್ತೋನುವೆ ಅಂಚಿನ ಕೊರಗಜ್ಜನ ಆರಾಧನೆ ಗುಳಿಗನ ಆರಾಧನೆ ಮೂಲ ಬಾರಿ ಪುರ್ಲುಡು ನಡತೊಂದುಂಡು ಆಯ್ತಾ ಸಾಂಪ್ರದಾಯಿಕತೆಯನ್ನು ಒರಿತೊನುಗ ಮಧ್ಯಸ್ಥರು ಒಲ್ಲೇರು ಅವ್ರು ತೆರಿನಾರು ಪ್ರಾಜ್ಞರು ಪ್ರತಿ ವರ್ಷದ ಕೋಲದ ದುಂಬುಲ ಮಾತ ಉತ್ಸವ ಆಪುನ ದುಂಬುಲ ಮೂಲು ಸೇರಿನ ಸಭೆಕ್ ಅವರೊಂಜಿ ಪೊರ್ಲುಡು ನನ್ನ ದುಂಬುಗು ದಾದ ನಡಪುಂಡು ಪನ್ಪುನೊಂಜಿ ರೂಢಿ ಮಲ್ಪೋಡು ತುಲೆ ಸುರುಕಾದ ಗರದೆ ಚಾಪುಂಡು ದಂಟೆ ಪಟ್ಟದ ಆಪುಂಡು ಮುಟ್ಟಾಲೇರದ ಆಪುಂಡು ಎಡ್ದು ಬಕ್ಕ ಬೂಳ್ಳಿ ಆಪುಂಡು ಸೀರ್ತ ಆಪುಂಡು ಅಂಚನೆ ಕೊರಗಜ್ಜಗ ಹಬ್ಬರದೊಂಜಿ ಇಂಚ ಪ್ರತಿ ಒಂಜಿ ಹಂತೋನ್ಲ ಆರೊಂಜಿ ವಿವರಣೆ ಮಂತನ ಜನಕ್ಲಿಗೆ ಸ್ಪಷ್ಟ ಆಪುಂಡು ಅಪಗ ಶೂನ್ಯ ದೃಷ್ಟಿ ದಾಲ ಗೊತ್ತಿಜ್ಜ ಅಂತ ತೂಪುನ ಹಿಡ್ದಿಲ್ಲ ಒಂಚೆ ತಿರ್ಲು ಜಿಂಜಿದು ತೂಂಡ ಒಂಜಿ 4 ಕೋಲನು ತುನಗ ನಮಕ್ ಕೊರಗಜ್ಜನ ಕೋಲ ಪಂಡ ಇಂಚ ಐಕ್ ದಂಟೆ ಎಂದು ಉದರ ಐಕ್ ಮುಟ್ಟಾಡೆ ಎಂದು ಉದರ ಇಂಚನ ಆಪುಂಡು ಇಜ್ಜಿನ ಎಲ್ಲೇ ಜೋಕುಲು ನಿಕಲ್ಡ ಅವು ದಾಯ ಕೊರಗಜ್ಜೆ ಕೈಟ್ ಸ್ಟಿಕ್ ಬತ್ತೀನಿ ಅವು ದಾಯ ಕೊರಗಜ್ಜೆ ಹ್ಯಾಟ್ ದಿಪ್ಪುನಿ ನಮ್ರ ಕೇಂಡ ಆಶ್ಚರ್ಯಜ್ಜಿಂದ ಅನ್ಪನ್ಪುನಿ ನಮ್ಮ ಐತ ಮೂಲ ಪುದರನ ಪರಿಚಯ ಮಲ್ತು ಕೊರ್ಕ ಆಯ್ನಾತ್ ಉತ್ಸವದ ಕಳತ ನಿಯಮಗ ಬದ್ಧರಾದ ಮುಂದುವರಿಕ ಪನೊಂದು ಇನಿ
ಮುಂಜಾತ್ ವಿಚಾರದ ಒಟ್ಟಿಗೆ ನಿಖನೊಟ್ಟಿಗೆ ಮುಖಾಮುಖಿ ಆಪುನಂಚಿನ ಒಂಜಿ ಸದಾವಕಾಶ ಮುಲು ಪ್ರಾಪ್ತ ಆತನು ಯಾನೆ ಕಡೆ ಪಂಡಿನ ಲಕನೆ ಕೊರಗಜ್ಜ ಬೊಕ ಕೊರಗಜ್ಜನ ಆರಾಧನೆ ಗುಳಿಗನ ಯಥೇಚ್ಛವಾದನೆ ಗೊತ್ತುಪು ನಡೆದವ್ರೆ ಯಾನು ಪನೀರದಾಲ ಒತ್ತಿಜಿ ಇಂಚ ಆರಾಧನೆ ದೈವಾರಾಧನದ ಕಳ ಪನ್ಪುನವು ಅವು ಕಡಲ್ದ ಲೆಕ್ಕ ಅವು ಯಾನು ಪಂಡಿ ನಡೆದಲ ಪನಾಂದಿನೇ ಜಾಸ್ತಿ ಉಂಡು ಪನ್ಪುನವು ಯಾನು ಸ್ಪಷ್ಟ ಮನ್ಪುವೆ ಅಂಚಾದ ಈ ಕುತೂಹಲ ಹಿಡ್ದು ಒಂಜಾತ್ ತೆರಿಯೋನುಗ ಒಂಜಾತ್ ನಿಜ ವಿಚಾರದ ಕಡೆಗೆ ಮುಖಾಮುಖಿಯಾಕ ಸಾಧ್ಯ ಅಂಡ ಬರ್ಪಿ ವರ್ಷ ಕೋಲ ಅನಗ ಮುಲಿ ಏರು ಪೂರ ಎಲ್ಲೆಲ್ಲ ಪೊಂಜೋಕುಲಾವಡು ಆಂಜೋಕುಲಾವಡು ಅಕ್ಕನ ಕಡೆ ಮಾತ್ರ ಎನ್ನ ಪ್ರಾರ್ಥನೆ ಅಕ್ಲಿಗೆ ಇಂಚೊಂಜಿ ಬೈರಾಸ ಕೊರಡು ಕೇಸರಿ ಲಾವಡಂದೆ ಆ ಅಣ್ಣೆರಗ ಪೂರ ಕೇಸರಿ ಬೈರಾಸ ಲಾವಡು ಅಲ್ಲಿಗೆ ಸಾಧ್ಯ ಒಂಜಿ ಮುಂಡು ತುತ್ತಾಲೆ ಬೊಕ ಮೂಲು ಚಾಕಿರಿದ ಕಳೊಟ್ಟು ಇಂಚ ಬುಡ್ದು ಬಿಡ್ಲೆ ಅಣ್ಣೆರ ಪೂರ ಉಳ್ಳೇರು ದಾದ ಬೇಲೆ ಪೂರ ಕಳ್ಳ ಬೂಲೆ ನಿಡ ಕನ್ನಲೆ ಆ ದೀಪನೊಂದು ಎಂಚಿದಿಲ್ಲ ಅವನೊಂದು ಮುಲ್ಲ ಅಡಿಪುಲೆ ನಿಖಲು ಎನ್ನ ಬಾಲೇನ ಅಡೆಕೊನೋದು ಅವಳು ಅಡಿಪೆರ ಬಂಡೇರು ಇಡೀ ಬೇಲೆ ಮಲ್ಪೊಂದುಲ್ಲೇರು ಇಂಚಿನ ಎಲ್ಲೆಲ್ಲೇ ಮನಸ್ಥಿತಿ ಹಿಡಿದು ಒಂಚೆ ಜತ್ತದು ಬತ್ತದು ಎನ್ನ ಬಾಲೆಗಳೊಂದು ಅವಕಾಶ ಕೊರಿಯರು ಪನ್ಪುನಂಚಿನ ಎಡ್ಡೆ ಐನೊಂದು ಸಕಾರಾತ್ಮಕವಾದದ್ದು ಎತ್ತೊಂದು ಚಾಕಿರಿದ ಭಾಗ ಆಯರೆ ನಿಖಲ್ನ ಇಲ್ಲದಕ್ಲೇನು ನಿಖಲ್ನ ಇಲ್ಲದ ಜೋಕ್ಲೇನು ಸೇರಾಲೆ ಅಪಾಗ ಆರಾಧನೆದ ಬಗ್ಗೆ ಕುತೂಹಲ ಬರ್ಕೊಂಡು ನನಲಾತು ಕೋಲತು ಪುನಂಚಿನ ಉತ್ಸಾಹ ಬರ್ಕೊಂಡು ಧಾರ್ಮಿಕತೆದ ಭಾಗ ಆಪುಂಡು ಬದುಕಲ ಸಂಸ್ಕಾರ ಪೂರ್ಣ ಆಪುಂಡು ಪನ್ಪುನ ಸದಾಶಿವದೊಟ್ಟಿಗೆ ನಿಖಲ್ನ ಈ ಪ್ರೀತಿಡು ಕೇನಂಚಿನ ಮೋಕೆಗೆ ಬೊಕ ಇನಿ ಮೂಲು ಮಲ್ತುಕೊರ್ನಂಚಿನ ಈ ಅವಕಾಶಗೆ ಇರ್ಕೈ ಜೋಡಾದು ವಂದನೆ ಮಲ್ತೊಂದು ತರೆ ತಗ್ಗಾದ ಸೊಲ್ಮೆ ಮಲ್ತೊಂದು ಎನ್ನ ಮಾತ ಪಾತೆರದ ಪುರ್ಪನು ಗುಳಿಗಜ್ಜ ಕೊರಗಜ್ಜನ ಪಾದ ತಾಮರೆಗೆ ಸಂದಾಯ ಮಲ್ಪುವೆ ನಮಸ್ತೆ.